ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಒಳಗಿನಿಂದ ಆರೋಗ್ಯ, ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್. ನಮಸ್ಕಾರ. ತೇಜಸ್ವಿನಿ ಆಸ್ಪತ್ರೆ ಅಂಚನೆ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಸಂದಾಯಿತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಗೂ ನಿಖಲಿನ ಉಡಲದಿಂಜಿದು ಮೋಕೆಡಿ ಎತ್ಕೊಳೋದಿಲ್ಲ. ಬಂದುಳೆ ತುಳುವನಾಡು ದೈವಾರಾಧನೆಗೆ ವಿಶೇಷವಾಯಿನಂಚಿತ್ತನ ಮಹತ್ವ. ಈ ಮನ್ನ ಕಲೆನಿಲಿಟ್ಟು ಉಂಡಾಯಿನಂಚಿತ್ತಿನ ಪ್ರಾಕೃತಿಕ ಶಕ್ತಿಲೆ ಕೊಂಚ ಹೊಸ ದೇಕಿ ಕೊಡ್ತು ತುಳುವನಾಡು ವೀರ ಪುರುಷರಾದ ಮೆರೆದು ಬತ್ತದು. ಈ ಮಣ್ಣಡು ಮನ್ನಾದು ಪೋಯಿನೆತ್ತ ಒಟ್ಟಿಗೆ ತನ್ನ ಕಾರ್ಣಿಕನ್ನು ನೆಗತು ತೊಚ್ಪಾಯಿನಂಚಿತ್ತಿನ ಆ ಕಾರ್ಣಿಕದ ಶಕ್ತಿಲೆಗಳ ಈ ನೆಲಟ್ಟು ದೈವಾದ ಸತ್ಯುಳಾದ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತ. ಅಂಚಿತ್ತಿನ ದೈವಳಿಗೆ ನೇಮನೆರಿ ಕೊರ್ಪುನಂಚಿತ್ತಿನ ಆ ಪುಣ್ಯದ ಕಲಟ್ಟು ನಮ್ಮ 14 ವರ್ಗ ಒಟ್ಟಾದ ಚಾಕಿರಿ ಮಲ್ತಂದಂಡ 14 ಗುತ್ತು 14 ಉಳಗುತ್ತು ಒಂದಿನ ಭಾರಿ ಪೊರ್ಲುದ ಸೂತ್ರೋಡು ಕಟ್ಟದು ನಡಪ ಒಂದು ಪೊಂಡು ಇಡೀ ಊರುಗು ಕಬ್ಬಿನಂಚಿತ್ತಿನ ಮಾತ ದೋಷಾದಿಲಿನ ಪರಿಹಾರ ಮಲ್ಪನ ತೊಟ್ಟಿಗೆ ಊರ್ದ ನ್ಯಾಯ ಪಂಚಾಯತಿಗಳು ಪೂರ ದೈವದ ಕೊಡಿಯಡಿಟ್ಟು ಬಾರಿ ಸುಲಲಿತವಾದ ತೀರ್ಮಾನ ಹೊಂದಿತ್ತಂಡು. ನೆತ್ತ ಬಗೆಟ್ಟು ಬಾರಿ ವಿಶೇಷವಾದ ನಮ್ಮ ಲೆಪ್ಪು ಕೊರ್ರೆ ಬೋಡಾದ ನಿಕುಲು ಬಾರಿ ವಿಶೇಷವಾದ ಲೆಪ್ಪು ಕೊರ್ಲೆ 0 ಎನ್ಮ ರಡ್ಡು 4 4 ಒಂಜಿ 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 7 ರಡ್ಡು 7 ಅಂಚನೆ ಆಜಿ ಮೂಜಿ 9 0 ಒಂಜಿ 0 ನೆಕ್ಕ ಲೆಪ್ಪು ಕೊರ್ಲೆ. ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ದೈವದ ಕಲದ ಬಗ್ಗೆ ಪಾತೆರಿಯರೆ ತುಳುನಾಡು ಬಾರಿ ಪುಗರ್ತದ ಮದಿಪುದ ಮಧ್ಯಸ್ಥರಾಯಿನಾರು ಆತ ಮಾತ್ರ ತಂದೆ ದೆಪ್ಪುನಿಗುತ್ತುಡು ಧರ್ಮ ದೈವಳೇನು ಬಾರಿ ವಿಶೇಷವಾದ ನಡಪವನಂಚಿತ್ತಿನ ಗೌರವಾನ್ವಿತ ಕಿಶೋರ್ ಶೆಟ್ಟಿ ದೆಪ್ಪುನಿಗುತ್ತು ಆರು ನಮ್ಮೊಟ್ಟಿಗೊಳ್ಳೆರೆ ಆರೇನು ಏನಿದೆ ಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ. ಕಿಶೋರ್ ಶೆಟ್ರೆ ಬಾರಿ ಪೊರ್ಲಕಂಠದ ಕಾರ್ಯಕ್ರಮ ನಿರಂತರವಾದ ನಡತೊಂದು ಬರಂದುಂಡು. ದೈವದ ಕಲಟ್ಟು ಇನಿತ ದಿನ ನಮ್ಮ ರಡೇ ಜನ ಕುಲ್ದ ದಯಕೆಂಡ ಕರಿನ ಕೆಲವಾರು ಹೆಗ್ಗೆಲೆಡು ಮಸ್ತು ಜನ ಬೇತೆ ಬೇತೆ ರೀತಿಯ ಪ್ರಶ್ನೆಗಳು ಕೇಳುತ್ತಾರೆ. ಕೇಂಡಿನಂಚಿತನ ಮಹತ ಪ್ರಶ್ನೆಗಳ ನಮ್ಮ ಉತ್ತರ ಕೊರ್ರೆ ಆ ಸಮಯಾವಕಾಶ ಯಾವುದು ಅವಾಗ ಇನಿತ ದಿನ ಕೆಲವೊಂದು ಪ್ರಶ್ನೆಗಳನ್ನ ಬಗೆಟ್ಟು ನಮ್ಮ ಈ ಬಗೆಟ್ ತುಳಿಪು ಕೊರಕ ಜನಕುಲ ಲೆಪ್ಪುಗೂ ನಮ್ಮ ಒಟ್ಟು ಸೇರಿದ ಪಾತ್ರೆಗ ಈ ಪೊರ್ತುಡು ಯಾನು ಪ್ರಥಮವಾದ ಎರಡ ಕೇರ್ನ ವಿಷಯದಾದ ಕೆಂಡ ದೈವದ ಕಲ ಇನಿತ ದಿನ ದೈವದ ಕಲಟ್ ಕೆಲವೊಂದು ರೀತಿಯ ವ್ಯತ್ಯಾಸಗಳು ಆತಂಡು ಕಾಲ ಬದಲಾನಗ ವ್ಯತ್ಯಾಸ ಆವುಡು ಒಂದು ಪಣಪನ ಒಂಜಿ ಪ್ರಶ್ನೆ ಐತೊಟ್ಟಿಗೆ ಬದಲಾವಣೆಲ ಅಗತ್ಯನ ಪಣಪನಂಚೆತ್ತಿನ ಒಂಜಿ ಪ್ರಶ್ನೆ ರಡ್ಡು ಪ್ರಶ್ನೆಲುಂಡು. ಉದಾಹರಣೆಗೆ ದುಂಬುದ ಕಾಲುಡು ನಮ್ಮ ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತಿನಂಚೆತ್ತಿನಲ್ಲಿಟ್ಟು ದೈವಳು ಕೊನೆ ಉರುವ ಅಂತ ಪಣಪ ಅಂಚಿತ್ತಿನ ದೈವದ ಕಲಟ್ಟು ಇತ್ತೆ ಮಣ್ಣು ಪೋತುಂಡು ಅಂಬಿ ಪೂಜ್ಯದ ಆರಾಧನೆ ಮಲ್ಪನ ಪೋತುಂಡು ಇತ್ತ ಕಾಂಕ್ರೀಟೀಕರಣ ಆತಂಡು ಕೆಲವು ಕಡೆ ಕಪ್ಪು ಕಲ್ಲು ಆತಂಡು ಕೆಲವು ಕಡೆ ಇಂಟರ್ಲಾಕ್ ಆತಂಡು ಇಂಚಿತ್ತಿನ ಪರಿಸ್ಥಿತಿದ ಬಗೆಟ್ಟು ನಮ್ಮ ಒಂಜಾತ ತುಳಿಪು ಕೊರಡು ದಾಯಿಗೆ ಮಣ್ಣಿತ್ತಂಡು ಇಂಟರ್ಲಾಕ್ ಮಲ್ಪನವು ಸರಿಯೋ ಅತ್ತಂಡ ಐಟ ತಪ್ಪುಂಡೋ ಅತ್ತಂಡ ಕಾಂಕ್ರೀಟೀಕರಣ ಸರಿಯೋ ಒಂದು ಅಗತ್ಯ ಉಂಡೋ ಅತ್ತಂಡ ಒಂದೇನು ಮಣ್ಣಾದೇ ಕೂಡ ಪರಿವರ್ತನೆ ಮಲ್ಪೋಲಿಯೋ ನೆತ್ತ ಬಗೆಟ್ಟು ನಮ್ಮ ಒಂಜಾತಿನಿತ ದಿನ ಚರ್ಚೆ ಮಲ್ಪಡಾತಂಡು. ಕಿಶೋರಣ್ಣ ಈ ಬಗೆಟ್ ಇರ್ದಾದ ಬಣ್ಪಾರೆ ಎನ್ನ ಒಂಜಿ ಅನುಭವ ಪ್ರಕಾರ ದೈವ ಆರಾಧನೆ ಯಾನೆ 14ನೇ ವರ್ಷಡು ದೈವ ಆರಾಧನೆ ಮದುವೆ ಪಂಡ್ರಪ ಇತ್ತೆ 35 ವರ್ಷ ಕರಿನ 17 ವರ್ಷೋಡು ದೈವ ಆರಾಧನೆ ಮಸ್ತ್ ಬದಲಾವಣೆ ಹೊಂದ್ಕೊಂಡು ಎಂಕುಲು ಸುರು ಯಾನ ಮದಿಪರೆ ಪೋನಾಗ ಇಂಟರ್ಲಾಕದ ವ್ಯವಸ್ಥೆ ಆವಡು ಕಾಂಕ್ರೀಟೀಕರಣ ಆವಾಡು ದೈವ ಆರಾಧನದ ಕೊಡಿಯಡಿ ಇಟ್ಟಿತ್ತು ಬೇತ ಕಡಿಟ ಪಾರ್ದಿತ್ತೇರಂದ್ರೆ ಕೊಡಿಯಡಿ ಪಂದ್ ಪಂಚತನೆ ಏನ ಉಂಡ 4 14 ಜಂಗಲದ ಐತವುಲೈ ಇಂಚಿತ್ತನ ವ್ಯವಸ್ಥೆ ಇತ್ತು ಮಣ್ಣಿತ್ತಂಡು ಅವು ದ್ಯಾಗ ಪಣ್ಣಾಗ ಈ ಮಣ್ಣುಗಳ ಈ ದೈವಗಳು ಒಂಜಿ ಅನಾಭಿಜ ಸಂಬಂಧ ಉಂಡು. ಆ ಸಂಬಂಧಕ್ಕೆ ಬೋಡಾದ ದೀವ ಹೊಂದಿತ್ತೀರ ಆ ಮಣ್ಣನ್ನು ಏತ್ ಕಾಸ್ತಕುಲ್ಲ ಐಟೆ ಇಂಟರ್ಲಾಕ್ ಆವಡು ಕಾಂಕ್ರೀಟ್ ಆವಡು ಪಾಡ್ನೆ ಚಿತ್ತನ ವ್ಯವಸ್ಥೆ ಮಲ್ತೊಂದುಜೇರಿ ಇತ್ತೆ ಕರಿನ ಒಂಜಿ 10 ವರ್ಷ ಹೊಡೆದಂಚಿ ಈ ಇಂಟರ್ಲಾಕ್ ಆವಡು ಕಾಂಕ್ರೀಟ್ ಆವಡು ಕೆಲವು ಕಡೆ ಗ್ರೈನೇಟ್ ಪಾರ್ದಿನಲ್ಲ ಉಂಟು ಕೊಡಿಯಡಿ ಒಂದು ನಮ್ಮ ಲೆಕ್ಕೋಡು ಪನ್ಪುಣ ನಾಡಕಿನಿ ಕೆಲವು ಮಲ್ಪ ದಿನಕ್ಕೆಲ್ಲ ಬೇಜಾರಾದಪ್ಪು ಈ ದೈವಾರಾಧನೆ ನಮ್ಮ ನಿಷ್ಠುರವಾದಿ ಅಪ್ಪ ಒಂದೇನು ಪಂಡ್ರೆ ಪೋಣ ನಾಡ ನಿಜವಾದ್ಲ ತಪ್ಪು ಈ ಕಾಂಕ್ರೀಟ್ ಆವಡು ಇಂಟರ್ಲಾಕ್ ಆವಡು ಅಥವಾ ಗ್ರೈನೇಟ್ ಪಾನ್ ಆವಡು ಅವು ತಪ್ಪು ನಿಜವಾದ್ಲ ಮಣ್ಣು ಬೋರ್ಡು ದೈವಗು ಇತ್ತ ಈ ಇಂಟರ್ಲಾಕ್ ಗ್ರಾನೈಟ್ ಒಂದು ಪಾಡಂದಂಡ
ಒಂಜಾತ್ ಮರಿಯಲ್ಡು ಜೋರಾದ ಬರ್ಸ ಬತ್ತನಗ ಅಲ್ಪ ಪಂತಿ ಕೊಡ್ಯುಂಡು ಅತ್ತಂಡ ಬೆತೆ ಬೇತೆ ರೀತಿಯ ದೈಕುಲ್ನ ಮುಳ್ಳು ಕೊಡ್ಯುಂಡು ಈ ಸಂದರ್ಭಗೂ ಒಂದು ಬುಳೆವನಕ್ಕೋಸ್ಕರ ಕೆಲವು ಜನ ಕಾಂಕ್ರೀಟಿಕಲ್ಲ ಮಲ್ಪೇರು ವರ್ಷ ಬೇಲೆ ಮಲ್ಪೇರು ಜನ ತಿಕ್ಕುಜಿ ಇಂಚಿತ್ತಿನ ಒಂಜಾತ್ ಪ್ರಶ್ನೆಲು ಜನಕ್ಕೆಲ್ಲ ಬರ್ಕೊಂಡು ದಾದ ಬಣ್ಪರ್ನಕ್ಕೆ ನಮ್ಮ ಕಾಂಡೆ ಲಕ್ಕು ಅದೇನ ನನ್ನ ಕಾಂಡೆ ಲಕ್ಕದ ನಮ್ಮ ದಿನನಿತ್ಯದ ಕಸುಬುಳಿಯನ್ನು ನಮ್ಮ ಮಲ್ತೊಂದು ಮಲ್ಪ ಅವು ಮಲ್ಪುಡಾಯನ ನಮ್ಮ ಮಲ್ತಜಿನ ನಮ್ಮ ವ್ಯರ್ಥ ಬಂದೆ ದೈವದ ಒಂಜಿ ಕೊಡಿ ಅಡಿತ್ತ ಒಂಜಿ ಮಣ್ಣು ದೆಪ್ಪುನಾವಡು ಪಜಿರ್ ದೆಪ್ಪುನಾವಡು ಐಟ್ ಬತ್ತಿನ ಮುಳ್ಳುನ ದೆಪ್ಪುನಾವಡು ಮಲ್ಲ ವಿಷಯ ಅತ್ತವು ವರ್ಷಗೂ ವರ ಆಪಿನ ನೇಮ ಆ ನೇಮದ ದಿಂತಾನೆ ಕಾಂಡೆ ದುಂಬುದ ಕಟ್ಲೈತೆ ಊರ್ದಾವಡು ಇಲ್ಲದ ದೈವದ ನೇಮ ಅನ್ನಂಡಲ್ಲ ಏರೇನ ಪನ್ನೋಡು ಜನಕುಲ್ ತನ್ನಂತಾನೆ ಬತ್ತ ಸೇರ್ದು ಅವೇನು ಪೂರ ಬೇಲೆ ಮಲ್ಪುಣ ಚಿತ್ತನ ಒಂಜಿ ಆ 14 ಜಾತಿ ಜನಾಂಗದ ಅಕುಲೇನವ್ರು ಅಕ್ಲು ಮಾತ ಸೇರ್ದು ಮಲ್ತೊಂದಿತ್ತೇರು ಅಂಚದ ಆತ್ಮಲ್ಲ ವಿಚಾರದಾಲ ಜವೇನು ದೆಪ್ಪೋಡು ಮಲ್ಪೋಡು ಪಂದೆ ಒಂದು ನಮ್ಮ ಪೊರ್ಲುಗು ಬೋರ್ಡ್ ಅದು ನಮ್ಮ ಮಲ್ತೊಂದು ಪೋಯಿನಿ ನಮ್ಮ ಒವೇನು ಪೊರ್ಲುಗು ಮಲ್ತೊಂದು ಪೋಯನ ಅದಕ್ಕೆ ದೈವಾರಾಧನದ ದೈವಿಕವಾಯಿನ ಚಿತ್ತನ ಶಕ್ತಿ ಕಮ್ಮಿ ಒಂದು ಬರ್ತೇನೆ ಆಯ್ತು ಕುಡೊಂಜಿ ಸಂಗತಿ ಬರ್ಪುಂಡು ಕಿಶೋರಣ್ಣದ ಅದಕ್ಕೆಂಡ ಇತ್ತೆ ದೈವದ ಅಡಿಯಂಗಣ ನಮ್ಮ ಕಾಂಕ್ರೀಟೀಕರಣ ಇತ್ತೆ ಆತಂಡು ಒಂಜಿನದಾದ ಆ ದೂರುಗು ಪಂತಿ ಕೊಡ್ಯುಂಡು ಅತ್ತಂಡವೇನು ಮಲ್ಪೆರೆ ಕೂಡ ಜನ ತಿಕ್ಕುಜಿ ಇಂಚಿತ್ತಿನ ಪೂರ ವ್ಯವಸ್ಥೆ ಬಂದಾಗ ಐತ ಬಗೆಟ್ ನಂಗೆ ಒಂಜಿ ಸಂಗತಿ ದಾದ ಪಂಡ್ಕಂಡು ದುಂಬುದ ಕಾಲಡು ಬುಟ್ಟಿ ಪಂಪನ ಎತ್ತಂಡು ಇಡೀ ಊರ್ದಕುಲು ಎಂಕಲ್ನ ಊರ್ದ ಜಾತ್ರೆ ಅಲ್ತ ಅಂಗಣ ಕೆತ್ತೆರಂಡು ಐತ ನಂಗೆ ಬುಟ್ಟಿ ಮಲ್ಪೆರಂಡು ಅಪಗ ನಮ್ಮ ಅಡೇ ಪೋವೋಡು ಇಂಚಿನಾಗೆ ಪೋಡು ನಮ್ಮ ಮಾತ ಸೇರಿದು ಕೊಟ್ಟು ಪಿಕ್ಕಾಸು ಬಟ್ಟಿ ಬತ್ತೊಂದು ಬುಟ್ಟಿ ಬಂಡ ಶ್ರಮದಾನ ಇಂಚ ಮಲ್ಪುನ ಕ್ರಮಟ ಕೆತ್ತದು ನಿರ್ಮಲ ಮಲ್ತಂಡ ಐದು ಒಕ್ಕ ಜಾತ್ರೆದ ಸಂದೃಢ ನಮ್ಮ ಕ್ಷೇತ್ರ ನಮ್ಮ ಅವಳು ಸೇವೆ ಮಲ್ತದ ಪಂಪನಂಚಿತ್ತಿನ ಭಯಭಕ್ತಿ ಪೋಪನಂಚಿತ್ತಿನ ಅವಕಾಶತೆ ನೆತ್ತ ಬಗ್ಗೆ ಪಾತ್ರೆಗೆ ಕಿಶರಣಂಜಿ ಕರೆ ಕಾತಂದು ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೋಲ್ತರದು ಯಾನ್ ತೋಕರು ಗುತ್ತು ಸಂಪಾ ಶೆಟ್ರಿಂದ ಕಿಶೋರ್ ಗುರ್ತುಂಡು ನಮಸ್ಕಾರ ಪನ್ಲೇಣರೆ ಎಂಚರ್ಲಾರು ನಮಸ್ಕಾರ ಒಂದು ನಮಸ್ಕಾರ ಯಾನಂಜಿ ಇಂಚ ಪಂಡ ಯಾನಂಜಿ ಪಂಪಿಂದ ಪಂಡ ಇತ್ತ ದೈವದ ನೋಡಿ ಕಿಶೋರ್ ಪಂಪೇರ್ರತೆ ಅವ್ವೇನೆ ಎಂಕಲ್ಲ ಒಂಜಿ ಟೈಮುಡು ಕಿಶೋರ್ ಗೊತ್ತುಂಡು ಎಂಕಲಿಲ್ಲ ಬತ್ತು ಯಾರಿಗೆ ಗೊತ್ತುಂಡು ಒಂದು ಭಟ್ರನಗುಲ್ಲ ಪಂಪೇರ್ ಯಾನ್ ಎಕ್ಸಾಂಪಲ್ ಪಂಪಿನ ಪಂಡ ನಮ್ಮ ಅಲೆಂಗಡಿದ ಬಾಲಕೃಷ್ಣ ಭಟ್ರು ಪನ್ನಗೊಂಡತೆ ಅವು ನಮ್ಮ ಮೇಟ್ ಬತ್ತಿನ ಲೆಕ್ಕ ಆರು ಅಂಚ ಪನೊಂದಿತ್ತೇರು ದೈವದ ನುಡಿಕ್ ಭಟ್ರನಗುಲು ಪಂಡಲ ಆಪುಂಡೆ ಅತ್ತಿಂಚ ನುಡಿ ಪಂಪಿನಗುಲೆ ಪನೋಡ ಎಂದು ಎನ್ನೊಂದು ಕ್ವಶನ್ ದೈವದ ಕೊಡಿಯಾಡಿ ದೈವಗ ಮದಿಬು ತೋಕುರ ಗುತ್ತದಾರತ್ತೆ ಎಣ್ಣರೆ ಅಂದು ತೋಕರು ಗೊತ್ತು ಸಂಪತ್ತು ಈರು ದುಬೈ ಬತ್ತುಪ್ಪುನಗಲೇ ಅನ್ನ ಇರಡ ಪಾತಿರುತ್ತೆ ಬಾರಿ ಖುಷಿ ಅಂಡ್ ಎಂಕ ಬಾರಿ ಪ್ರೀತಿದ ಗುತ್ತು ತೋಕುರ ಗುತ್ತು ನಮ್ಮ ಎನ್ನ ಪರಂಪರೆದ ಗುತ್ತು ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂಡರ್ ಇರು ದಾದಗೆಂಡ ಬಟ್ರನಕುಲು ಪಂಡಂಡನೆ ಆಪುಂಡ ಮದಿಪುದಕುಲು ಪಂಡಂಡನೆ ಆವಡ ಅಂಚ ದಾಲ ಇಜ್ಜಿ ಬಟ್ರನಕುಲು ಮದಿಪುಗು ಜನ ಇತ್ತುಂಡ ಮದಿಪುಗು ಮೊಕುಲ್ ಪಂಡಲ ಆಪುಂಡು ಬಟ್ರನಕುಲು ಪಂಡಲ ಆಪುಂಡು ಅಂಡ್ ಮಾತಿರ್ದು ಪೊರ್ಲು ಏರಿಗೆಂಡ ತೋಕುರ ಗುತ್ತದ ಗುತ್ತಿನಾರ ಬಂಡ ಒಕ್ಕಲ ಬರ್ಲು ಅತ್ತ ದುಮ್ಮು ಒಂಜಿ ಪಿರಾಕಡ್ ಪಂಡ ಅಳೆಂಗಡಿದ ಬಾಲಕೃಷ್ಣ ಭಟ್ರು ಇಲ್ಲದನೆ ಸಂಪತ್ತನ್ನಡ ಬಾಲಕೃಷ್ಣ ಭಟ್ರೆ ಒಂಜಿ ಜಾರಂದಾಯನ ಬಾರಿ ಮಲ್ಲ ಒಂಜಿ ದೈವ ಭಕ್ತಿ ಐಟ್ ರಡ್ಡ್ ಪಾತಿರಚ್ ಆರೆ ಈ ಆನಂದ ಪೂಜಾರಿಗ್ಲ ಒಂಜಿ ಬಾಲಕೃಷ್ಣ ಭಟ್ರೆಗ್ಲ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಸಂಬಂಧ ಇನಿ ಮುಟ್ಟಲ ಆನಂದ ಪೂಜಾರಿ ಈತ ಪ್ರಾಯದಾರೆ ಇನಿ ಮುಟ್ಟಲ ಆರವಳು ದರ್ಶನಗು ಬಾಲಕೃಷ್ಣ ಭಟ್ರು ಮಟ್ಟ ಆನಂದ ಪೂಜಾರಿ ಉಂತೋಡೊಂದು ಪಂತಿನಾರು ಆತುಂಜಿ ಜಾರಂದಾಯನ ಮಿತ್ತ ನಂಬಿಕೆ ಪ್ರೀತಿ ವಿಶ್ವಾಸನ ದಿತ್ತಿನ ಒಂಜಿ ಬಟನ್ ಹಾಕಲ್ನ ಇಟ್ಟಿತ್ತೇರಂದ ಬಾಲಕೃಷ್ಣ ಭಟ್ರು ಆರು ಪನ್ನಗ ಆರು ಈನ ದೈವದ ಮದಿಪು ಪನ್ಪೆರ ಅವೇನು ಸಂಪಲ್ ಶೆಟ್ರೆಗತ್ತೆ ನಮಕ್ಲ ಮೈ ರೋಮಾಂಚನ ಖಂಡಿತ ಒಂಜಿ ಭಯಭಕ್ತಿ ಪಂಪಂಚತ್ತ ನಾವು ಪ್ರಾರ್ಥನೆ ಕಿಶೋರಣ್ಣ ಮುರಣಂಜಿ ನಾಗನ ನೆಟ್ ಪ್ರಾರ್ಥನೆ ಮಲ್ಪುನಂಜಿ ಭಟ್ರೆನ ತುಯ್ಯ ಅಂಚಿದ ನಿಗಲ ವಾದಿರಾಜ ಭಟ್ರ ಏತು ಪೊರ್ಲುದ ಒಂಜಿ ಪಾತ್ರೆ ಅವು ತೂನಗ ನಿಜವಾದ ಒಂಜಿ ಆರಾಧನೆ ನಿಜವಾದ ಉಪ್ಪು ನವ್ಯತೆ ಅರ್ಚಕಸ್ಯ ಪ್ರಭಾವೇಣ ಶಿಲಾಭವತಿ ಶಂಕರ ದೈವದಲ್ಲ ಕೊಡಿಯೇಟ್ ಅಂಚೆನೆ ಅಕಲ್ನ ಮದಿಪು ನಮ್ಮ ಇಟದ ಈ ವಾದಿರಾಜ ಭಟ್ರ ಪರ್ಯಾವ ಎಂಕಲ್ನ ಬಪ್ಪನಾರ್ದ ಇಟ್ಟ ಎಂಕಲ್ ಕಣ್ಣ ಭಟ್ರ ಅಂತ ಪಂಪ ಅಕ್ಕಲಿಗೆ ಬಾರಿ ಒಂಜಿ ದೈವದ ಮಿತ್ತ ನಂಬಿಕೆ ಅಕ್ಕಲು ಈ ನಾಗರಿಪ್ಪಡೆ ದೇವಿರಿಪ್ಪಡೆ ದೈವತ್ಪೆ ಪರಿಪೂರ್ಣವಾದ ದೈವದ ಜ್ಞಾನವನ್ನು ತೆರಿಯಿಂದಿರ ಅಕುಲು ನಮ್ಮ ಪೋದು ನಮ್ಮ ಬ್ರಾಹ್ಮಣ ವರ್ಗಕ್ಕೆ ನಮ್ಮ ಸುರುತ ಗೌರವವನ್ನು ಕೊರಪ ಇತ ಯಾನು ಮದುತ ಎಂಡೆಲ್ಲ ಸುರು ಪೋದಕಲಕ್ಕೆ ಏನು ನಿಕುಲ್ ಪನ್ಪರ ಅಕುಲು ಅದಾಗ ಇತ್ತೆಲ್ಲ ಅಕುಲು ಅದಗನೆ ಪನ್ಪೇರು ಬುಡ್ಚವ್ ನಿಕುಲ್ ಪನ್ಪಿನ ನಿಕುಲೆ ಪನ್ಲೆ ಪನ್ ಅಪಗ ನಿಕುಲು ಮದು ಅದ ಎಂಕುಲು ಮದು ಪನ್ ಒಂಜಿ ವೇಳೆ ಗಡಿಪತ್ತಿನ ಕುಲಿತನ ಗಡಿಪತ್ತಿನ ಕಲೆಕ್ಕೆ ಏನು ಅಕುಲು ಬುಡುಕೋರಿ ಏರನಾಂಡ ಮಾತ್ರ ನಮ್ಮ ಮದಿಪುನತ್ತ ಒಂದೆ ಅಕಲೇನೆ ಮೀರ್ದ ಮದಿಪುನ ಚತ್ತನ ಕೆಲಸವನ್ನು ಯಾನ ಮಲ್ದೆ ಸಂಪತ್ತಣ್ಣೆ ಬಾರಿ ಪೊರ್ಲುದ ಪ್ರಶ್ನೆ ಕೇಂಡರೆ ಮೂಲು ವಿಷಯ ಪುನದಾದ ಕೇಂಡ ಆರು ಪನ್ನವು ಆರು ಪಣ್ಣಪುನವು ಎಂಕ್ಲೆ ಬಾರಿ ಖುಷಿ ಆಪುಂಡು ಸತ್ಯ ಅವೇ ಬೇತೆ ಮಧುಪತ್ತಿನ ಮಧುಕುಂದು ಜನಲೆತ್ತದ ಬತ್ತಿನಕುಲು ಪನೋಡ ಅತ್ತಂಡ ಆರು ಪಂಡಂಡ ಯಾರುಂಡ ಯಾವುಂಡು
ಆರು ಇತ್ತಿನ ಪಗ ಬಟ್ರು ಇತ್ತೆರಡ ಮಧುತಾರ ಬನ್ನೊಡೊಂದಿಚ್ಚಿ ಇಜ್ಜಿ ಖಂಡಿತ ಬಟ್ರು ಈರ್ ಬಣ್ಣ ಲೆಕ್ಕೋಡು ಖಂಡಿತ ಮಧುತಾರ ಆಡ ಅಪ್ಪನಿದೆ ತೊನಗ 6 ಬಂಡೇರ್ಲೆ ಯಾವ ಹತ್ತಂಡ 6 ಬಟ್ರು ಪುನಃ ಮಧುತಾರೆ ಪನ್ನೊಡು ಬಂಡ ದಾದ ಮಲ್ಪೆರ್ಲ ಆಬಜಿ ಮಧುತಾರೆ ಪನ್ನೊಡ ಅಂಚಂದು ಬಾಲಕೃಷ್ಣ ಭಟ್ರು ಪಂಡೇರಂದಂಡ ದೈವಗ ಸಂದೈತ ಆಫುಂಡು ದಾದ ನಮಸ್ಕಾರ ಏರ್ ಬಾತೆರಂದೆಲ್ಲರೂ ಹೊಲ್ತರು ಹಲೋ ನಮಸ್ತೆ ನಮಸ್ತೆ ಸರ್ ಜಯಂತಿ ದಾಮೋದರ್ ಮಂಜೂರು ಜಯಂತಿ ಅಮ್ಮ ಕೋಡೆಲ್ಲ ಫೋನ್ ಮಲ್ದಿತ್ತಾರೆ ಖುಷಿ ಅಂಡ್ ಪನ್ಲೆ ಏನಿತ್ತ ದಾದ ಪ್ರಶ್ನೆ ಇರ್ನ ಇನಿ ಎಂಚಿನ ಗೊತ್ತಂಡೆ ದುಂಬುದ ಕಾಲೋಡು ಕೊಡಿ ಎರಡಂದ ಆಯ್ತ ದುಮ್ನಾನಿ ಎದ್ದುದು ದುಮ್ನಾನಿ ಪೂರ ಊರ್ ದಾಖಲು ಸೇರ್ದು ಅಂಜಿ ಅಂಬೆ ಅಡ್ಪುನಂಜಿ ಕ್ರಮತ್ತನ ಅಂಕನದು ಬಾರಿ ಬುರ್ಲದ ಬಾತೆರಿ ಅಂದು ಅಂಕನ ವಂತಿನ ಅವನು ಅಂಗಣಗು ಅಂದು ಅಂಗನಗು ಅಂಬೆ ಅಡಿಪುನಂಜಿ ಕ್ರಮತ್ತನ ಊಟ ಕೊಂಜವಲ್ಲ ಸೇರ್ರೆಂಡು ಪೂರ ಸೇರ್ದು ಅಂಬೆ ಅಡ್ತದು ಅವು ಬಾರಿ ಮಲ್ಲೊಂಜಿ ಸಂತೋಷದ ಸುದ್ದಿಲ್ಲ ಬುಟ್ಟಿ ಅಂದು ಅಂದು ಮಡಸ್ಥಾನ ಬಾಡುನ ಒಂಜಿ ಕ್ರಮಲ ಇತ್ತಂದು ಖಂಡಿತ ಅಯ್ಯಲ ಒಂಜಿ ದೈವದ ನುಮಲ್ ತೊಂತಿನಾರು ಗುರುಪುರದ ಬಂಡಿದಂತ ಅಂದಂದು ದುಂಬುದ ಕಾಲೊಂಜಿ ಪಾತೆರಲಿತ್ತು ಪಂಡಿನಾಲ ದೊಂಡೆಡ ಒಂಡ ಆಯ್ತ ಕಾರ್ಮಿಕ ತೋಜವಂತಿನ ಕಾಲಲ ಇತ್ತು ದೈವೋಲು ಇನಿ ಎಂಚಿನೆ ಗೊತ್ತುಂಡೆ ಯಾಮ್ ಪನ್ಪಿನ ಮನ್ನೆ ಆವಡು ಇತ್ತ ತಿಬಾರ್ದ ಊರುಡು ಇನಿಕ್ಲ ಮನ್ನೆ ಉಂಡು ಖಂಡಿತ ತಿಬಾರ್ಡ್ ಬಂಗಾರು ಮುಚ್ಚೋಲಿ ಉಳ್ಳಾಯ ಕೊಡಮಂದಾಯನ ಧರ್ಮೋಡು ಬಂಗಾರು ಮುಚ್ಚೋಲಿ ಅಂಡ ಮಣ್ಣೆ ಉಂಡುದಿಲೆ ಮಣ್ಣೆ ಉಂಡು ಅಂಡ ಆ ಮಣ್ಣಗಿತ್ತಿನ ಕಲೆ ಉಂಡತಿ ಇನ್ನಿತ ಗ್ರಾನೈಟ್ ಇಜ್ಜಿ ಇನ್ನಿತ ಒಂದು ಇಂಟರ್ಲಾಕ್ ಮಾರ್ಬಲ್ ಇಂಟರ್ಲಾಕ್ ಇಜ್ಜಿ ಒಯ್ಕಲ್ ಅಜ್ಜಿ ಎನ್ನ ಲೆಕ್ಕೋಡು ಉಂಡತಿ ದುಂಬುದ ಕಾಲೋಡು ಕಂತಿನ ಲಂಚನೆ ಮಧ್ಯಸ್ಥೇರಿಂದತ್ತ ನಮ್ಮ ಬಟ್ಲ ಬಂಡಲ ಹಾಕೊಂಡು ಗುತ್ತಿನಾರ ಬಂಡಲ ಹಾಕೊಂಡು ಗಿಂಜದಾಲ ಪನ್ನೋಡು ನಮ್ಮ ದೈವವು ಎನ್ನ ಲೆಕ್ಕೋಡು ಅಂದ್ರೆ ಯಾಮ್ ಪಂಪಿನಿ ದುಂಬು ಎಂಚತ್ತಂತುಲೆ ಅಂಚಿ ಅವೇ ಆರಾಧನೆ ಬರೋಡು ಎನ್ನ ಲೆಕ್ಕೋಡು ಅತ್ ಜಯಂತಕ್ಕ ದುಂಬು ಒಂಜಿ ದುಂಬು ಆಣ ಅಂಜನ ಕುಲುಪೋದು ಕೊಟ್ಟು ಪಿಕ್ಕಾಸ್ ಬತ್ತೊಂದು ಅವೇನ ಕೆತ್ತು ದೆತ್ತೆರಡ ಪೊಣ್ಣು ಬೊಂಜನ ಕುಲುಬೋದು ಅಂಬಿ ಅರ್ತದೆ ಅಂಬಿ ಅರ್ತದೆ ಅವೇನ ಬಾರಿ ನಿರ್ಮಲ ಮಲ್ಪನ ಕ್ರಮ ಇತ್ತಂಡೆ ಇನಿಕಲ ಅಮ್ಮನಕ್ಕಳು ಪೋಪೇರ ಅಂಬಿ ಆಡಿಪೇರ ಮೂವಡು ಮುಟ್ಟ ಗುರುಪುರೋಗು ಮುಂಡಿತಾಯನ ಗುರುಪುರದ ಅಂದ ಮುಡದಾಯನ ಸಾನುಗ ಅಂದು ಅಂದು ದಾಯಬಣ್ಣ ಇತ್ತೆ ಅವಲ್ಲ ಮೂವಡು ಪಕ್ಕ ಬೇಟೆ ಮಲ್ತೇರು ಅಂಡ ಐಕಿಚ್ಚಿನ ಪೊರ್ಲುಂಡತೆ ನಿಜವಾದ ಬಂತೆ ದೈವ ಪುನ್ ಮನ್ನುಡಿ ಅಯ್ಯ ಪೊರ್ಲುಲ ಕಲೆಲ ಅತೆಮ್ಮ ಕಲೆ ಉಪ್ಪುನೆ ಉಂಡತೆ ಮಣ್ಣುಂಡುತ್ತಲೆ ಅಲ್ಪ ದೈವ ಉಂಡಿ ಅಂದು ಬೊಕ್ಕ ಇತ್ತ ಒಂಜಿ ಇರು ಗುರುಪುರಗೆ ಪಣ್ಪುನೆ ಅಮ್ಮ ಅಡೆ ಇರು ಬಾಕಿ ದಿನ ಒಂಜಿ ಸಂಕಷ್ಟಡು ಪೋದು ದೈವಗು ಕೈ ಮುಗ್ಯರ ಎನ್ನ ಮುಡದಾಯನ ಜಾಗೆ ಅಡ್ಡ ಬೂರ್ನಗ ಅವಳು ಗಂಧ ಇಜ್ಜಿಂದ ಮನ್ನೇ ಗಂಧ ಪ್ರಸಾದ ಮನ್ನೆ ಎಂಕ್ಲ ಅಜ್ಜಿಯರ ಪುನಗೊಂಡತೆ ದುಂಬುದಾರು ನಿಜವಾದ ಪಂಪೇನು ಒರಿಯಾಗ ಮರಿ ತುಚ್ಚಿನಿಂದ ಅಲ್ತ ಗಿಂಡೆದ ನೀರು ಆರು ಕೊರೊಂದಿತ್ತೀನಿ ನಿಜವಾದ ಪಂಪೇನ ಆರು ಗಿಂಡೆದ ನೀರು ಕೊರಿಯಡ್ಡೊಂಡತೆ ಐತೆ ಎಷ್ಟೋ ಜನ ಸುಮಾರಾತಿನಕಲುಲ್ಲೆ ನಮ್ಮ ತಿಬಾರ್ದ ತೀರ್ಥದ ಲೆಕ್ಕ ಅಂದು ತಿಬಾರ್ದ ಉಗ್ಗೆಲ್ದ ನೀರ್ದ ಲೆಕ್ಕ ತಿಬಾರ್ದ ಒಂಜಿ ಏರೆಗ್ಲ ತುಲೆ ಕಂದೋಡಿ ಒಂದು ತುಚಿನ ಪ್ರಸಾದ ಬಂಡ ತಿಬರಾಯನಿಂದ ಬೊಕ್ಕ ಬೇಕದಲ್ಲ ಇಚ್ಚಿ ಅವು ದಾಯಿಗೂ ಗೊತ್ತುಂಡೆ ಅಮ್ಮ ಅವು ಪಂಡ ಅಲ್ತ ಇಸ ಮುಟ್ಟ ಅಲ್ತ ಆತ್ಮಲ್ಲ ಅವಳು ತಿಬಾರ ಗುತ್ತದ ತಿಮ್ಮತ್ತಿ ಕರಿಯಲ್ನ ಬೆರಿ ಬತ್ತೊಂದು ದೈವ ಉಳ್ಳಾಯ ಧರ್ಮ ದೈವ ಬರ್ಪೇರು ಅಪಗ ತಿಮ್ಮತ್ತಿ ಕರಿಯಲು ಅವಳು ಸಾನ ಕಟ್ಟೋಡು ದೈವ ನಂಬೋಡು ಪಣದಾನಗ ತುರಿಂಜ ತ್ಯಾಂಬು ಶೆಟ್ಟಿಯಲು ಪಣ್ಪುನಾರೇನು ಲೆಪುಡವೇರು ಆರ್ನ ಕೈಪೊಲಿಪು ಎಡ್ಡೆ ಅಂದ ಅರೇನು ಲೆಪುಡನಗ ಆರು ಬಾರಿ ಸಿದ್ಧಿ ಪುರುಷೆ ಆರು ತನ್ನ ತಂಚಿರ್ದು ಆರು ಇಸತ್ತ ಕಲ್ಲು ದೆಪ್ಪೇರು ಮಂತಿರ್ತದೆ ಇಸತ್ತ ಕಲ್ಲುನು ದೆತ್ತದು ಕೊಡಮಂದಾಯನ ಎನ್ನಿದು ಉದಿಪುರ್ದು ಅಸ್ತಮಾವರೆ ಮುಟ್ಟೋಗುಲ ಈ ವಿಶ್ವಕ ವೈದ್ಯನಾಥ ಅದು ಮೆರಲ ಪಂಡದು ಆ ಉಗ್ಗೆಲ್ಗೆ ಆ ಕಲ್ಲು ಬಾಡುವೇರು ಐಡ್ದು ಬೊಕ್ಕೋ ಆ ಉಗ್ಗೆಲ್ದ ನೀರು ಅವಳು ವಿಶ್ವಕ್ಕೆ ಮರ್ದ ಅದು ಬಲಿಪುಂಡು ಅಂಚೆನೆ ಆರು ಕುಡೊಂಜಿ ಕಡೆ ಬಾಡ್ದೇರ ತುರಿಂಜ ತ್ಯಾಂಶೆಟ್ಟಿಯಲು ಆ ಓಲಿಕೆಂಡ ನೆಲ್ಲಿದಾರ್ಥ ಉಳಗುಡ್ಡೆ ನೆಲ್ಲಿದಾರ್ಥ ಉಳಗುಡ್ಡೆ ದೇವು ಚೌಟೇರು ಸಾನುಂಗರ ಮನೆ ಕಟ್ನಾಗ ಕೆಸರುಗಲ್ಲು ಏರ್ನ ಕೈಪೊಲಿ ಪೆಟ್ಟೆಗೆ ಅನ್ನಾಗ ತುರಿಂಜ ತ್ಯಾಂಶೆಟ್ಟನ್ನು ಲೆಪಡದು ಅವಳು ಕೆಸರುಗಲ್ಲಿಗೆ ಬಾಡ್ನು ಅಲ್ತ ಮಣ್ಣು ಮರ್ದ ಅದು ಬಲಿಪುಂಡು ಇರು ಬಾರಿ ಸ್ಪಷ್ಟ ಪಾತೆರ ಬಂಡರಮ್ಮ ಬಾರಿ ಸಂತೋಷ ಅಂಡ್ ಎಂಚಿನ ಒಂಜಿ ಅನುಭವದ ಪಾತೆರ ವಾಸ್ತವ ಸತ್ಯ ನಮಕ್ ಮಣ್ಣೆ ಗಂಧ ಪ್ರಸಾದನೆ ತೀರ್ಥ ಕ್ಷೇತ್ರದ ತುದೆ ನೀರು ಪಣ್ಪ ಅತ್ತಂಡ ಕ್ಷೇತ್ರದ ಒಗ್ಗೆಲ್ದ ನೀರು ತುದೆ ನೀರೇ ತೀರ್ಥ
ಇಂಚಿತ್ತಿನ ಪರಿಸ್ಥಿತಿ ನಮ್ಮ ಇಂಟರ್ಲಾಕ್ ಮಲ್ತೊಂದು ಅತ್ತಂಡ ಕಾಂಕ್ರೀಟೀಕರಣ ಮಲ್ತೊಂದು ನೆಟ್ ಕುಡೊಂಜಿ ಸಮಸ್ಯೆ ಆಪುಂಡು ಕಾಂಕ್ರೀಟೀಕರಣ ಇಂಟರ್ಲಾಕ್ ಮಲ್ತಂಡ ದಾದೊಂದಿಗೆಂಡ ಕಿಶೋರಣ್ಣ ದೈವದ ಕಲ ಪಂಡ ಅವು ನೇಮ ನಡಾವಳಿ ನಡಪನಂಚತ್ತನ ಕ್ರಮ ಅವಳು ಬಂಡಾರ ಬತ್ತಿನಡ್ದ ಬತ್ತಿನ ಮನದನಿ ವರೆ ಮುಟ್ಟ ಕಾರ್ದ 7 ಪಾಲೆ ತರೆ ಉಂಡು ನಮ್ಮ ಸರಿ ಉಂಟು ಸತ್ಯ ಅವೇ ಕಾಂಕ್ರೀಟೆಡ್ ಇಂಟರ್ಲಾಕ್ಡ್ ಒಂಜಿ ವ್ಯಕ್ತಿನ ಕಾರು ಒರಿವಾ ಸಾಧ್ಯನೇ ಮಣ್ಣುಡು ಆಯ್ಗ ಸಂಪು ಆಪುಂಡು ಒಂಜಿ ಮೇಟಿತ್ತೆ ಮಿತ್ತದ ಕೆಲವು ಕಡೆ ಶೀಟ್ ಬಾರ್ದಾಯ್ತ ಹೀಟ್ ಒಂಜಿ ಅಡಿ ಕಾಂಕ್ರೀಟ್ ಇದ ಹೀಟ್ ಒಂದು ಪೂರ ಆದಾನಾಗ ಆಯನ ಕಾರು ಮನದಂದಿ ದಿನ ಸಾಧ್ಯನೇ ಇಜ್ಜಿ ಇಂಚಿನ ಪರಿಸ್ಥಿತಿ ಬೊಕ್ಕೊಂಜಿ ಈ ನಲಿಪು ನೈಟು ಖಾಲಿ ಉಂತು ನತ್ತತ್ತೆ ನಲಿಪುನಾಗ ಅವಳು ಬೂರ್ನ ಪೆಟ್ಟು ನೆತ್ತಿಗ ಹಾಕೊಂಡು ನರಮಾನಿನ ಆಯುಷ್ಯ ಕಮ್ಮಿ ಆಪುಂಡು ಅವಳು ಅವಾಗ ಈ ಪರಿಸ್ಥಿತಿ ದೈವದ ಕಲಟ ನಮ್ಮ ಕಾಂಕ್ರೀಟೀಕರಣ ನಡೆದು ನಮ್ಮ ಏಪಲ ಮಣ್ಣು ದಂಚೆ ಪೋಡು ಇಡೀ ಊರ್ದಕ್ಕಲು ಒಟ್ಟಾದು ಅವೇನು ಕೆತ್ತದು ಬುಟ್ಟಿ ಮಲ್ತದು ಆ ಸೇವೆ ಮಲ್ತಂಡ ಅದಕ್ಕೊಂಜಿ ದೈವಾನುಗ್ರಹ ಒಗ್ಗಟ್ಟ ಒಂಜಿಗೆ ನಮಸ್ಕಾರ ಏರ್ ಬಾತಿರಂದೆಲ್ಲ ರೋಲ್ತರದು ನಮಸ್ಕಾರ ಅಣ್ಣರೇ ಪಲ್ಲೆ ಮಾಧವಣ್ಣ ಈರ್ನೊಂಜಿ ಅಣ್ಣ ಈರ್ನ ಟಿವಿದೊಂಚೂರು ವಾಲ್ಯೂಮ್ ಎಲ್ಲಿ ಅವನ್ಪ್ಲೆಗೆ ಈರ್ನ ಟಿವಿದ ಅಣ್ಣ ಮಾಧವಣ್ಣ ಮಾಧವಣ್ಣ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲಿ ಅನ್ಪ್ಲೆ ಮಾಧವಣ್ಣೆ ದೊಂಪದ ಬಲಿ ಆಪುಂಡು ಬರಬೇಡ ಟಿವಿದ ಸ್ವರ ಎಲ್ಲೆ ಮಲ್ತಿದ್ದ ವೀಕ್ಷಕ ಬಂದುಳ್ಳ ಮಾತ ವಿನಂತಿ ಏರು ಕರೆ ಮಲ್ಪರ ನಿಖಲ್ನ ಟಿವಿ ವಾಲ್ಯೂಮನ್ನು ಮ್ಯೂಟ್ ಮಲ್ಪಲೆ ಅತ್ತಂಡ ಸ್ವರ ಎಲ್ಲೆ ಮಲ್ಪಲೆ ಅಪಗ ಪಾತ್ಯರ್ನ ಅರ್ಥ ಆಪುಂಡು ಕಿಶೋರಣ್ಣ ನಮ್ಮ ದೈವದ ಕೊಡಿಯಡಿಟ್ಟು ಇನ್ನು ಕೆಲವೊಂದು ವಿಚಾರಗಳನ್ನು ಮದತ್ತು ಪೋದುಳ್ಳ ಸತ್ಯ ವಿಶೇಷದಾದ ಕೆಂಡ ಕೊಡಿಯಡಿತ ನಮ್ಮ ಇಂಟರ್ಲಾಕ್ದ ವಿಚಾರ ಅಂಡ್ ಕಾಂಕ್ರೀಟೀಕರಣದ ವಿಚಾರ ಅಂಡ್ ನಮ್ಮ ತೂವಂತುಳ್ಳ ಕರೆ ಕಾತಂದು ನಮಸ್ಕಾರ ಸರ್ ನಮಸ್ಕಾರ ಪನ್ಲೆಣ್ಣರೆ ಏರ್ ಪಾತ್ರಂದೆಲ್ಲ ರೋಲ್ತರದು ಸತೀಶ್ ಉಡುಪಿಡ್ದು ಪನ್ಲೆ ಸತೀಶ್ ಅಣ್ಣ ಸರ್ ಕತ್ತಲ್ ಸರ್ ಒಂಜಿ ಪ್ರಶ್ನೆ ಪನ್ಲೆಣ್ಣರೆ ಸರ್ ಎಂಕಲ್ನ ಕುಟುಂಬದ ಜಾಗದ ದೈವ ಕುಕ್ಕಿನಂದಯ ಬಂಡದು ರಾಜನ್ ದೈವ ಅಂದ್ ಅವಕ್ ಎಂಕುಲು ಇಂದಿಡ್ದು ದುಂಬು ದಾಖಲು ಮಾಡ್ಕೊಂಡು ಇತ್ತಿನ ಪ್ರಕಾರ ಎಂಕುಲು ಮಧು ಮಾಂಸ ಪರೊಂದಿತ್ತ ಇಂಚಿಪಾಗ ತಂತ್ರಿಲು ಪನೊಂದುಳ್ಳೇರು ಕುಕ್ಕಿನಂದಯ ದೈವವು ಮಧು ಮಾಂಸ ಪರಪುನ ಸರಿ ಅತ್ತು ಬಂಡದು ಇದಕ್ಕೆ ಬಗ್ಗೆ ಅಭಿಪ್ರಾಯದಲ್ಲ ತೆರೆಯುಳ್ಳಿ ಸರ್ ಇತ್ತೆ ಕುಕ್ಕಿನಂದಯ ಮಧು ಮಾಂಸ ಬಂಡ ವಾ ರೀತಿ ಕುಕ್ಕಿನಂದಯ ಮಧು ಮಾಂಸ ಕೊರಂತಾರೆ ಕೋರಿ ಅರ್ಧ ಬಲಸೊಂತಾರ ಅತ್ತ ಕೋರಿ ಕೊಯ್ಯೊಂತಾರ ಅರ್ಧ ಬಲಸೊಂದು ಕೋರಿ ಅರ್ಧ ಬಲಸೊಂದಿತ್ತಾರೆ ನಿಖಲ ನೆಟ್ ಅದೇ ಎಂಕುಲು ತೂಯಿನ ಮಟ್ಟಿಗೆ ಸಾಧಾರಣ ಮತ್ತು ಕುಕ್ಕಿನಂದಾಯ ದೈವಗೂ ಕೋರಿ ಅರ್ಧ ಬಲಸುನ ಕ್ರಮ ಓ ಲೈಜ್ಜಿ ಅಂಚಂದು ಗಡುಟು ಕೋರಿ ಕೊಯ್ಪಿನ ಕ್ರಮ ಉಂಡು ಗಡುಪಾಡಿ ಜಾಗೆಡು ಇತ ತಿಬರ ಕೊಡಮಂದಾಯಗಾವಡು ತಿಬರ ಉಳ್ಳಾಯಗಾವಡು ಏರೆಗಲ ಅಂಚಿನ ಕ್ರಮ ಗಡುಟು ಕೋರಿ ಕೊಯ್ಪಿನ ಕ್ರಮ ಉಂಡು ಅತೆ ಈ ಅಡುಬಲಸುನ ಕ್ರಮ ಕುಕ್ಕಿನಂದಾಯ ಇಜ್ಜಿ ನಿಕ್ಲವಲು ದಾಯ ಆತಂಡು ಬಣ್ಪ ನಾವು ಎಂಕ್ಲೆ ಗೊತ್ತುಚ್ಚಿ ಎಂಕ್ಲ ಪಂಡ ಗ್ರಾಮ ದೈವಲ್ಲ ಕುಕ್ಕಿನಂದಾಯ ಕೊಡಮಂದಾಯ ಉಂಡು ಗ್ರಾಮುಡು ಆ ಕ್ರಮ ಉಂಡ ಅಡುಬಲಸುನ ಕ್ರಮ ಉಂಡ ಗ್ರಾಮುಡು ಕ್ರಮ ಇಜ್ಜಿ ಅಪಗ ನಿಕ್ಲವಲು ಅಡುಬಲಸುನ ಕ್ರಮ ಎಂಚ ಬತ್ತಂಡು ಅವು ಎಂಕ್ಲ ಪಂಡ ದುಂಬು ದಕ್ಕಲು ಇಂಚ ಅಲ್ಪ ಒಂಜಿ ಮೂಜಿ ನಾಲು ಇಲ್ಲಲು ಸಾಲು ಸಾಲು ಇಲ್ಲ ಮಾತ ಇಲ್ಲ ಕೊಡ ಕುಕ್ಕಿನಂದಾಯ ಉಂಡು ಅಲ್ಪ ಮಾತ ಇಲ್ಲೆಲ್ಲ ಬಳಸೊಂದು ಉಳ್ಳೇರು ಅವು ಪಂಡ ಎಂಕ್ಲನ ಅಜ್ಜಿರ್ನಕ್ಲನ ಅಕ್ಲೇರ್ದ ಬೈದಿನ ಕ್ರಮಗೆ ಅಂಡ ಬೊಕ್ಕೊಂಜಿ ದಾದಕೆಂಡ ಅಣ್ಣರೆ ಎಂಕುಲು ಯಾನ್ ಕುಕ್ಕಿನಂತ ದೈವದ ಕೆಲಸ ಮಲ್ತಿನೆಟ್ಟಾತ್ರ ಒಂಜಾತ ಊರು ತಿರ್ಗಿನೆಟ್ಟಾತ್ರ ಬೊಕ್ಕ ಈರ್ನ ಊರದ ಕುಕ್ಕಿನಂದಾಯಗೂ ಅಲ್ಲ ಅಂಚಿನ ಅಡುಬಲಸನ ಕ್ರಮ ಇಜ್ಜಂದಿನತ್ತಾತ್ರ ಪನ್ಪೇನ ಈರ್ನ ತಂತ್ರದಾರ ಬಣ್ಣ ಪಾತೆರ 101% ಸತ್ಯ ಸತ್ಯ ಸರಿ ಸರಿ ಎಂಕುಲು ಪಂಡ ಅರೆನು ಲೆಕ್ಕದ ಪ್ರತಿ ವರ್ಷ ಗಣಹೋಮದ ಅಲ್ಪ ಆಯೋಜಕ ಪೂರ ಕೆಲಸ ಮಲ್ಪುವ ಆಂಡ ಒಂಜಿ ಸಂಗತಿ ಉಂಡಣ್ಣರೆ ಈತನೇಟ ಬಲಸಿದಾರೆ ನನ ಇತ್ತೆ ನಿಗುಲ ಪಗಪೊರೆ ಅಪಗ ಐಟೊಂಜಿ ವಿಧಿ ಉಂಡು ಒಂಜ ನಿಗುಲ ಕುಕ್ಕಿನಂದಾಯ ಒಂಜಿ ಸೇವೆ ಕೊರ್ದು ವಿಶೇಷ ಸೇವೆ ಕೊರ್ದ ಕಟ್ಟನ ಪಗಪೋಡು ಒಂಜಿ ಕ್ರಮ ಒಂಜಿ ದೈವಸ್ಥಾನದ ಕಟ್ಟು ಬಗಪಡ್ಡ ಒಂಜಿ ದೈವ ಅಜೀರ್ಣಾವಸ್ಥೆ ಇರ್ದು ಜೀರ್ಣೋದ್ಧಾರ ಮಲ್ತದೆ ಒಕ್ಕೆಲ ಆನಗ ಒಂಜಿ ಪಗಪ್ಪನ ಕ್ರಮ ಉಂಡು ಬೊಕ್ಕ ದೈವ ಒಂಜಿ ಸೇವೆ ಕೊರ್ದ ಪಗಪ್ಪನ ಕ್ರಮ ಉಂಡು ಇಂಚ ರಡ್ಡು ಕ್ರಮ ಉಂಡು ಉದು ಯಾನು ತೇರಿನ ಮಟ್ಟ ಗತೆ ಕಿಶೋರಣ್ಣ ಸತ್ಯ ಅಂಚ ಮಲ್ಪುಲೆ ನಿಕುಲು ದೈವ ಒಂಜಿ ಸೇವೆ ಕೊರ್ದು
ಅವೇನು ಕಟ್ಟು ಪಗಪ್ಪಲೆ ಐಕೊಂಜಿ ಐಕ ದಾಯಗಂದೆ ಆನಿರೋ ಕೊಂಚ ಕಾರಣ ಬನ್ಪೆ ಅವನ್ನ ತೆರಿಪೋಡ ಇಂದೆ ದೈವದ ಕಲಟು ಮಲ್ಲ ಭಾಷೆಡ್ ಬನ್ಪಂಡ ದೇವಕ್ರಿಯೆ ಅಸುರಕ್ರಿಯೆ ಅಂದ್ರೆ ಅಡ್ಡ ಕ್ರಮ ಇತ್ತೆ ಒಂಜಿ ದೈವಗೂ ಅಸುರಕ್ರಿಯೆಡೆ ದೇವಕ್ರಿಯೆಡೆ ಒಂಜಿ ಸೇವೆ ಅವನುಂಡು ಐದು ಕವಿನ ಅಸುರಕ್ರಿಯೆ ಕನ್ಪೇರು ಬಾರಿ ಸುಲಭ ಒಂಜಿ ಬೊಟ್ಟು ನೆತ್ತೇರು ಪೂರ್ಣ ಅಸುರಕ್ರಿಯೆ ಅವೊಂಜಿ ನಮ್ಮ ಪೂರ ಮೀನು ಮಾಸ ತಿನ್ಪು ನೆಡ್ದಾವರ ಅವೊಂಜಿ ಆತ್ಮಲ ಅಪರಾಧ ಅಂದ ಆಪುಜಿ ಅವೇ ಅಸುರಕ್ರಿಯೆ ಎಡಿತ್ತಿನವನ ದೇವಕ್ರಿಯೆಗೆ ಕನ್ನಗ ನೇರ್ ದುಂಬು ಮಲ್ತಿನವು ಪೂರ ಈತಿನೆಟ್ ಅಗಿಲ ಬಲಸಿನವು ಪೂರ ಪಾಪ ಅಂದಾಪುಂಡು ಅವು ತಪ್ಪು ಉಂದಾಪುಂಡು ಆ ತಪ್ಪು ಕೊಂಚ ಪ್ರಾಯಶ್ಚಿತ್ತ ಬೋಡತ್ತೆ ಆ ತಪ್ಪುದ ಪ್ರಾಯಶ್ಚಿತ್ತ ವಿಧಿಯಾದ ನಮ್ಮ ಐಕೊಂಜಿ ಇಲ್ಲ ಮಲ್ಲಂದತ್ತು ಒಂಜಿ ಅಗೆಲ ಆತನ ಸೇವೆನ ಒಂಜಿ ವಿಶೇಷ ಸೇವೆ ಕೊರ್ದು ಆ ಕಟ್ಟನ್ನು ಪಗಪ್ಪನಂಚತ್ತನ ಕ್ರಮ ಭಾರಿ ಒಂಜಿ ವಿಶೇಷ ಬಂಡ ಕಿಶೋರಣ್ಣ ತುಲೆ ಒಂಜಿ ನರಮಾನಿ ಒಂಜಿ ಕಟ್ಟುಲು ತುಲೆ ಊಲು ತಪ್ಪು ಇರುತ್ತಲೆ ಅತೆ ಒಂದು ಎಂಚ ತಪ್ಪು ಬರಲಿ ಸಾಧ್ಯತೆ ಉಂಟು ಕಿಶೋರಣ್ಣ ಅರೆ ಪಣ್ಣೆಲೆ ಕೂಡ ಹಿರಿಯರ್ನ ಕುಲವೇನು ಮಲ್ತೊಂದು ಬರ್ತೇರೆ ಇತ್ತೆ ಕೆಲವು ವಿಚಾರಲ್ಲ ನಮ್ಮ ಚರ್ಚೆಗೆ ತಿಕ್ಕುನು ಒಂದೇ ಹಿರಿಯರ್ ನಕಲು ಭೂತ ಪಂಡೇರೆ ಒಂದಿತ್ತ ವಿಷಯ ಕೆಲವರ್ದು ಚರ್ಚೆ ಇದು ತುಲಿ ಕುಕ್ಕಿನ ವಿಚಾರ ತಪ್ಪಿ ಅವು ಹಿರಿಯರ್ ನಕಲು ಇಂಚ ಮಲ್ದರ್ ಮನ್ಪಿನ ಉತ್ತರ ನಿಜವಾದ್ಲ ಒಂಜಿ ಗ್ರಾಮ ದೈವೋಡ ಕುಕ್ಕಿಂತಾಯಿ ಅಧಿಕಾರ ಹೊಡಿತಿದೆ ಗ್ರಾಮ ದೈವಗ ಆ ಕಟ್ಟು ನಡಪುನಾಂಡ ಮುಕುಲ್ ಮಲ್ದಿನಲ್ಲ ಸರಿಯಿಂದ ಗ್ರಾಮ ದೈವಗ ಆ ಕಟ್ಟು ಇಜ್ಜಿಂದಾಂಡ ಮುಕುಲ್ ಮಲ್ತಿನ ಇಂಚ ಅವು ದಾದನ ಹಾಕ್ಲೆಗೆ ದಾಲ ತಪ್ಪು ತಿಳುವಳಿಕೆ ಮಲ್ತದಿಪ್ಪೇರೆ ತಪ್ಪುನು ಸರಿ ಮಲ್ಪು ನಾವು ಸರಿ ಮಲ್ಪುನ ಸರಿ ಪಂತಿನ ಪಾತ್ರ ನೂದೆಟ್ಟು 100% ಸರಿ ನಮಸ್ಕಾರ ಏರು ಪಾತ್ರಂದಲ್ಲರೂ ಒಲ್ತರದು ಕಿಶೋರಣ್ಣ ನಮ್ಮ ಈ ಕಡೆ ಇಂಟರ್ಲಾಕ್ದ ವಿಚಾರ ಅಂಡ್ ಇತ್ತೆ ದೈವದ ಕೋಟಿ ಇಟ್ಟಿಟ್ಟು ನಮ್ಮ ಗಂಧ ಪ್ರಸಾದೊಳ್ಳಿನ ತುಪ್ಪ ಅಂತ ಓಡೆ ಮುಟ್ಟಕ್ಕೆ ಎಂಡ ಇತ್ತೆ ರೆಡಿಮೇಡ್ ನಂಗೆ ಪೊಡಿ ಬರ್ಪುಂಡು ಇತ್ತೆ ಆ ಪೊಡಿ ಅವು ಎಂಚಿನ ಕೆಮಿಕಲ ನಾನೊಂಜಿ ಬೊಕ್ಕೊಂಜಿ ಗೊತ್ತು ಈ ತರೆತ್ತಿನ ಗಂಧಗಲ ಕೆಲವು ಕಡೆ ಕುಂಕುಮ ಕೊರ್ಪನ ಕ್ರಮ ಉಂಡು ಕೆಲವು ಕಡೆ ಮಂಜಲ್ದ ಪೊಡಿ ಕೊರ್ಪನ ಕ್ರಮ ಉಂಡು ಅಂಚಂಚಿ ಬಂಡ ಕೇರಳದ ಮರ್ಗಿಲಿ ಬಂಡ ಮಂಜಲ್ದ ಪೊಡಿ ಕೆಲವು ಕಡೆ ಕರಿಗಂಧ ಕೊರ್ಪನ ಕ್ರಮ ಉಂಡು ಆಂಡ ಕರಿಗಂಧ ಅವು ಸಂಪ್ರದಾಯ ಅದೇ ನಡತೊಂದು ಮಂಜಲ್ದ ಪೊಡಿ ಅವಲ ನಡತೊಂದು ಕುಂಕುಮಲ ನಡತೊಂದು ಅಂತ ವ್ಯತ್ಯಾಸ ಬರು ಆಂಡ ಈ ನಮ್ಮ ಗಂಧ ಇತ್ತೆ ಕೋಡೆ ಆ ಪೂರ ಮಸ್ತ್ ವ್ಯತ್ಯಾಸ ಅತೆ ನೆತ್ತ ಬಗೆಟ್ ನಮ್ಮ ಅಗತ್ಯವಾದ ಜನಕಲ್ಡ ಜಾಗೃತಿ ಮೂಡಿಸವನಂಚತನ ಅವಶ್ಯಕತೆ ಉಂಡು ನಮಸ್ಕಾರ ಏರು ಪಾತ್ರಂದಲ್ಲರೂ ಒಲ್ತರದು ನಮಸ್ತೆ ಅದೇನನ್ನ ಏನಕ್ಕೆಲ್ಲ ಪನ್ಪಣ ಚಿತ್ತನ ಗ್ರಾಮ ತುಂಡು ಗ್ರಾಮ ಪಾತ್ರಂದುಲ್ಲೆ ಪನ್ಲೆಣ್ಣ ಈರ್ನ ಪುದಾರೆ ಮಣಿಕಂಠ ಅಂತ ಪಂಡತೆ ಪನ್ಲೆ ಮಣಿಕಂಠರೆ ಇರ್ನ ಕಾರ್ಯಕ್ರಮ ಸುಮಾರು ಐದು ಕೆಲವೇರ್ನ ಪ್ರಶ್ನೆ ಬರ್ತಂದು ಎಂಚ ಅಂತ ಬಂಟ್ರಂಡ ದೈವತ ಕಳಕ್ಕೂ ಮಧ್ಯಸ್ಥರ್ನಾಗ್ಲು ಪುರ್ತುಗಾನಾಗ ಬರ್ತೇರು ಇಲ್ಲಾಡ್ತಾಗ್ಲೇನು ತಿರ್ತು ಮಿತ್ತು ಮಾಲ್ಪೇರು ಎಂದು ಪನ್ಪಣ ಒಂದು ಪ್ರಶ್ನೆ ನೋಡೋರ ಬತ್ತಿತ್ತು ಅಂದಂದು ನಮ್ಮೊಟ್ಟಿಗೆ ಮಧ್ಯಸ್ಥರು ಉಳ್ಳೇರು ಮೂಲು ಆಯ್ಕೆ ಯಾವ ಒಂದು ಮಧ್ಯಸ್ಥೆ ಕೊಂಚ ಉತ್ತರ ಕೊಡೋಡು ಒಂದುಳ್ಳೆ ಪನ್ಲೆ ದಯ ಪಂತ ದಯಾನಂದನ್ನ ಮಧ್ಯಸ್ಥರ್ನಾಗ್ಲು ದಯ ಎಲ್ಲ ತಿರ್ತಿಮಿತ್ತು ಮಾಲ್ಪೇರು ಅಂತ ಮೂಡೈ ಪಡ್ಡೈ ಪಾಡ್ನಂಚಿತ್ತನ ಕೊಡಿಯಡಿನ ತೆನ್ಕೈ ಬಡಕೈ ಪಾಡ್ತಿಪ್ಪೇರು ಕೆಲವು ದಿಕ್ಕಿಡು ಅಂದು ಆತನಗ ಪೋತು ಮಧ್ಯಸ್ಥರ್ನಾಗ್ಲು ಅಲ್ಲಿ ಪನ್ನಗ ಅವು ಇಲ್ಲಾಡ್ದಾಗ್ಲಿಗೆ ಅವು ಕಿರಿಕಿರಿ ಹಾಕೊಂಡು ಕೆಲವು ಸರ್ತಿ ಮುಕ್ಕೊಂಜಿ ವಿಚಾರ ತಾನೇನು ಬಂಟ ಕೆಲವು ಸರ್ತಿ ದೈವತ ಕಲೊಟ್ಟು ಮಡ್ಡಿವಾಳೆಯರ್ನಾಗ್ಲಿಲ್ಲ ಮಧ್ಯಸ್ಥರ್ನಾಗ್ಲ ಮಾತ್ರ ಇಪ್ಪುಣ ಇಲ್ಲಾಡ್ದಾಗ ತಾನೇ ಮಾಡ್ತಿರೋದು ಅಂತ ಕೂಲಿಗೆ ಕಟ್ಟಿ ಪಾಡಂತೂ ಅಡಿಕೆ ತಲ್ಲೋರಿ ಕಾಯಕ ಬುದ್ಧಿಯಲ್ಲಿ ತಲ್ಲೋರಿ ಬುಕ್ಕ ಭಕ್ತನ ದೇವತಿಗೆ ಪಾತ್ರ ಅಂತ ಬರೆಕ್ತಾರೆ ದೈವ ಲೆಪ್ಪುಣಗ ಮುಗುಲ್ ಸೇರ್ಲ ಪೂಜೇರಿ ದೈವತ ಕಲೊಟ್ಟು ಮಧ್ಯ ಸೇರೇನು ಟಿಕ್ಕೆಂಡು ಎನ್ನಂಬನ ಚಿತ್ತನ ಸಂಸಾರಗಳು ಕೇಂದಾಗ ಮಧ್ಯ ಸೇರ ದೈವ ಉತ್ತರ ಕೊರೋಣ ಹಾಕೊಂಡು ದೈವಗೂ ಮಧ್ಯ ಸೇರ್ನಾಗ್ಲಲ್ಲಿ ಉತ್ತರ ಕೊರೋಣ ಹಾಕೊಂಡು ಎನ್ನಂಬನ ಚಿತ್ತನ ಸಂಸಾರಗಳು ದೈವಕ್ಕೆ ಎನ್ನಾಗ ಮಧ್ಯ ಸೇರ್ನಾಗ್ಲಿ ದೈವಕ್ಕೆ ಉತ್ತರ ಕೊರೋಣ ಹಾಕೊಂಡು ಆ ತರಗ ಮುಗುಲೇನು ಮಧ್ಯ ಸೇರ್ನಾಗ್ಲಿ ಲೆಕ್ಕದ್ದು ಕೊಡಿ ಅಡಿಕೆ ಕೊಂಡು ಬರೋಣ ಹಾಕೊಂಡು ಆತನಗ ರಡ್ಡ ಪಾತ್ರ ಜೋರು ಮಲ್ಪಲ್ಲ ಚಾನ್ಸಸ್ ಇಪ್ಪು ಎನ್ನೊಂದು ಪ್ರಕಾರ ಬುಕ್ಕೊಂಜಿದಾನೆ ಎಂದು ಬಂತ ದೇನನ್ನ ಮಧ್ಯದ ಸಂಖ್ಯೆ ವ್ಯಾಖ್ಯಾನ ಉಂಟು ಬರ್ತೈತಿ ಮೂಢ ದೈವ ಅಡ್ಡೈತ ಸಂಸಾರ ಕೇನೊಂದು ಜನ ಇತ್ತಗೆಂಡು ಬನ್ಲೆ ಹಲೋ ಪನ್ಲೆ ಇತ್ತೆ ಬನ್ಲೆ ಕೇನುಡಿತ್ತೆ ಮೂಡಾಯಿಟ್ಟು ದೈವ ಅಡ್ಡಾಯಿಟ್ಟು ಸಂಸಾರ ತೆನಕಾಯಿಟ್ಟು ಗುತ್ತು ಬಾರಿಕೆ ಅದುವೇ ಪದುವೆ
ಇಟ್ಟು ಇತ್ತಿ ಬಿನ್ನೇರ್ಲ ಬತ್ತಿ ಬಿನ್ನೇರ್ಲ ಈ 4 ಸಂಸಾರದ ತನು ಮಧ್ಯಡು ದೈವ ಪಂಡಿ ನಾವು ಕುಟುಂಬ ಅರ್ಥ ಆಪೇಕ ಕುಟುಂಬ ತಗಲ್ನ ದಿನ್ನತ ದುನಿಪುನು ದೈವಗೂ ಪಂಡಿತು 4 ಸಂಸಾರದ ತನು ಮಧ್ಯಡು ಶಬ್ದಸ್ಥೆರೆ ಮದಿಪ್ಪುನಂಚಿತ್ತನ ಮಧ್ಯಸ್ಥೆರೆ ಆಯ ಮಧ್ಯಸ್ಥೆ ಎಂದು ನಂಜು ವ್ಯಾಖ್ಯಾನ ಸರಿ ಸರಿ ಮಾಂತರ್ಲ ಮದಿಪ್ಪುನಗ್ಲ ಪೂರ ಮಧ್ಯಸ್ಥೆರಿಂದ ಏನು ಪನ್ ಪೂಜಿ ಆದಿತ್ತು ಆಯ ಒಂಜಿ ಮದಿತ್ತೇನ ಅಂತಂದಂತ ಎಡ್ಡೆ ಕೊಟ್ಟ ಪಾತ್ರ ಮದಿತ್ತೇನಂತ ಮಧ್ಯಸ್ಥೆ ಎಂದು ಬರ್ತೇನೆ ಎನ್ನ ಲೆಕ್ಕಡು ಖಂಡಿತ ಖಂಡಿತ ಈರ್ ಮಧ್ಯಸ್ಥರೇ ಈರಡೊಂಜಿ ಪ್ರಶ್ನೆ ಈರ್ನ ಬೇನೆ ಕರೆಕ್ಟ್ ಅವು ಮೊರನೆ ಒಂದೇ ಪಾತ್ರೆನು ಕಿಶೋರನ್ನೇ ಪಂಡೇರಿ ಇಂಚೆಂಚ ಆಪುನ ಸಂದರ್ಭಡು ಕೆಲವು ಮಧ್ಯಸ್ಥರನಕುಲು ಕಡಾಖಂಡಿತವಾದ ಪಾತ್ರೆಜಿಂದ ಕಟ್ಟು ತಪ್ಪುನ ಪರಿಸ್ಥಿತಿ ಆಪುಂಡು ಕೆಲವು ಜನ ಅವಳು ಬಲಸು ನಕ್ಲಿಗೆ ಅನುಭವದಂತೆ ಒಂಜಿ ಸುತ್ತ ದೀಪಿನ ರಡ್ಡು ಸುತ್ತ ದೀಪಿರು ಉನ್ನತ ವಿಷಯ ಪಾತ್ರೆಡೈನ ಅಗತ್ಯವಾದುಂಡು ಈ ಮಧು ತಕುಲ್ನ ಆರ್ಲೊಂಜಿ ಮಧು ತಾರ ಈ ಮಧು ತಕುಲು ಅಗತ್ಯ ಉಂಡ ಅನ್ನಕೇನಂದ ಅಗತ್ಯ ಉಂಡೆ ಇಜ್ಜ ಅನ್ನಕಂಡ ಇಜ್ಜೆ ದೇಗ ಪಣ್ಣಗ ಇಲ್ಲದ ಯಜಮಾನಿ ಗಟ್ಟಿ ಆದಿತ್ತೆಡ ಆಗ ಪಾತ್ರ నుంచిತ್ತನ ವಾಕ್ಚಾತುರ್ಯ ಎತ್ತಂಡ ದೈವದ ಭಾಷೆನೆ ತೆರಿಯೋನ್ನಂಚಿತ್ತನ ಜ್ಞಾನ ಎಡೆತ್ತನನ್ನಾಡ ಮಧುತಾಯನ ಅಗತ್ಯ ಒಂದಾಗಿ ಜ್ಞಾನದ ಇಜ್ಜೆ ಆಗಿ ದೈವದ ಇಂಚ ಪಾತ್ರೊಡನ್ನು ಗೊತ್ತುಜ್ಜಿನ್ನಾಂಡ ಒಂಜಿ ಮಧುತಾಯನ ಅಗತ್ಯ ಖಂಡಿತ ಮೀಡಿಯೇಟರ್ ಅದು ಬೋರ್ಡು ಆಂಡ ಈ ಮಧು ತಕ್ಕುಲು ಆರು ಪಣ್ಣೆಲ್ಕನೆ ಈ ಮಧು ತಕ್ಕುಲು ಓಲು ತತ್ತೇರಿ ಪಣ್ಣಾಗ ಇತ್ತೆ ನೂದೆಟ್ಟು ಸ್ವಲ್ಪ ಜನ ಮಧು ಬಂಡ್ರೆ ಬೋಪೇರು ಒಂದು ಬಾರಿ ಮಲ್ಲ ಒಂಜಿ ಬೊಕ್ಕೊಂಜಿ ಬೇಜಾರದ ವಿಷಯ ಧ್ಯಾನ ಕತ್ತಲ್ ಸರ್ ಬೇಜಾರಾವು ಕೋಲ ಕಟ್ಟುನಕುಲ್ಲ ಮಧು ಬಂದ್ಪೇರು ಕೋಲ ಕಟ್ಟುನಕುಲ್ಲ ಇನ್ನು ಮಧು ಬಂದ್ಪೇರು ದರ್ಶನ ಹೋದು ಅವು ಒಂಜಿ ಬಾರಿ ಬೇಜಾರದ ವಿಷಯ ಈ ಮಧು ಪನ್ಪಿನ ವಿಚಾರ ಮಲ್ಲೆ ಅಜ್ಜಿ ಪನಾಡೆ ಆಂಡ ಆಯೆ ಮಧು ಪನ್ಪಿನಾಯೇ ಒಂಜಿ ಮಲಮಲ್ಲೆ ನ್ಯಾಯುಲು ಬರ್ಪುಂಡು ಅವಿನ ಸರಿಯಾದ ತೀರ್ಮಾನ ಮಲ್ಪುಂಚಿತ್ತನ ಆಯ್ಡ ಆ ಯೋಗ್ಯತೆ ಉಂಡ ಅತ್ತ ಅಂಚಿತ್ತನ ವಾಕ್ಚಾತುರ್ಯ ಉಂಡ ಅವಿನ ಸರಿ ಮಲ್ತೊಂದು ಪೋರಾಗೆ ತೀರುಂಡ ಅತ್ತ ದೈವಾಲದ ಕಟ್ಟುಪಾಡ್ಲೇನ ಪೂರ ತಿರಿಯೊಂದೇನ ಪನ್ಪುಂಚಿತ್ತನ ಮುಖ್ಯ ಐಕ್ಯ ಪನ್ನ ಮಧ್ಯಸ್ಥರೊಟ್ಟಿಗೆ ಮಾಡ್ತಾರ ಮಧ್ಯದಂತೂ ಮದಿಪ್ಪುನಂಚಿತ್ತನ ಸಭ್ಯಸ್ಥೆ ಅಂತಿತ್ತನ ಮಾತ್ರ ಮಧ್ಯಸ್ಥಿ ಅವು ಆರ್ನ ಒಂದು ಬಾರಿ ಸರಿಯಾದ ಬಂಡೇರು ಎಂಚೆಗೆಂಡ ಓಲೋಲು ಏರೇರು ಒಲ್ಪ ಉಂತೊಡು ಅನ್ ಬಾರಿ ಬಾರಿ ಪರ್ಫೆಕ್ಟ್ ಇತ್ತದು ಆ ಅನುಭವ ಇತ್ತಿನಾಯೇ ಬಂಡೆಡ ಕುಡೊಂಜಿ ಮಧ್ಯಸ್ಥರದ ಕೆಂಡ ಎಂಕುಲು ಇರಡ ವಿನಂತಿಲ ದೈವ ನಮ್ಮ ಕಾಪುನ ದೈವಳ ಐಕುಲು ಭಯೋತ್ಪಾದಕ ದೈವಳತ್ತೆ ಅತೆ ಅಂಚಾನಗ ಈ ಮಧ್ಯಸ್ಥರನಕುಲು ಒಂದನ್ನು ಈ ರೀತಿ ಸಮಾಜವನ್ನು ಕಟ್ಟೊಂದು ಬೋಪನಕುಲ ಅಂಡ ಅಕಲಿಗೆ ಸರಿಯಾದ ಗೇನ ಒಂದು ಕೋಡೆನ ಒಂದು ವಿಚಾರ ನೆಟ ಪಾತಿರ್ಯ ಈ ಕೋಲ ಕಟ್ನಾಗ ಕಡೆ ಕಾನಾಗ ಕೇಂದ್ರ ಬಣ್ಣಾಗ ನಿಕಲಿಗೆ ಮರ್ದು ಪಾಡ್ದೇರಿ ಮಾಟ ಮರ್ದೇರಿ ಕಿರ್ತಿಮೆ ಮಲ್ದೇರಿ ಈ ಮಧು ತಾಯಿ ಮೌನ ಆಪಿನಿ ಅವೇನು ಅಂದ ಬಂದು ಒಪ್ಪಿಯನ್ನು ಇನ್ನು ಐತ ಬಗ್ಗೆ ಕೆಲವು ವಿಚಾರ ಇಂಕ ಫೋನಲ್ಲಿ ಬರ್ತೈತನ್ ಈ ಮರ್ದು ಪಾಡ್ದಿನ ಉಂಡು ನಿಕುಲಿಂಚ ಇಜ್ಜಿ ಬನ್ಪಿನಿ ಮಾಟ ಕಿರ್ತಿಮೆ ಉಂಡು ನಿಕುಲಿಂಚ ಇಜ್ಜಿ ಬನ್ಪರ ಬಂದು ಎನ್ನೊಂಜಿ ಜಿಜ್ಞಾಸೆ ಏನ ಬಣ್ಣಾಗ ಈ ಫೋನಲ್ಲಿ ಬಣ್ಣಾಗ ಇಂಕ ಕೆಲವರ ಉಂಡು ಅಂದ ಒಂದು ಆದುಪ್ಪ ಇದು ಯಾನ್ ಇಜ್ಜಿಂದು ವಾದಿಸವೆ ಅಂದ ಈ ಮುಕುಲಿಂಚ ಬನ್ಪಿರಿ ಈತ ಜನಕುಲು ಒಂದು ಮೂಢನಂಬಿಕೆನ ಮತ್ತು ಮೂಲ ನಂಬಿಕೆನ ಪನ್ಪಿನ ಜಿಜ್ಞಾಸೆ ಆತಂದ್ರೆ ಕಥಾ ಬೊಕ ನೆಟ್ಟೊಂಜಿ ದಾದ ಗೊತ್ತುಂಟೆನ್ನರೆ ಒಂದೊಂಜಿ ರೀತಿದ ಸೈಕಾಲಜಿ ಸತ್ಯ ಮಾನಸಿಕವಾಯಿನಂಚಿತ್ತಿನ ಒಂಜಿ ಅವ್ಯವಸ್ಥೆ ಇರ್ದಾವರ ಅವು ಆಪುನಂಚಿತ್ತನ ವ್ಯವಸ್ಥೆ ಹೊರತಾದ ಯಾನು ನೇರವಾದ ಬಣ್ಪೆ ತೀರುಂಡ ಎಂಕು ಮಾಟ ಬಂತು ಯಾನ್ ಅವಿನಿ ಪನ್ಪಿನಿ ಮಾನಸಿಕವಾಯಿನಂಚಿತ್ತನ ಸ್ಥಿತಿ ಒಂಜಿ ನೇರವಾಯಿನಚಿತ್ತನ ಒಂಜಿ ಚಾಲೆಂಜ್ ಒರಿ ಮರ್ದು ಪಾಡು ಎನ್ನಾಂಡ ಏನನ್ನ ಲೆತ್ತಾಯಿ ಪಾಡೋಡು ಲೆತ್ತದ ಒಂದು ದ್ಯಾಗೆ ಅನ್ ಪನ್ಪೆ ಪನ್ನಾಗ ಇಂಕೊಂಜಿ ಇಂಚಿನ ವಿಚಾರ ನಡತನ್ ಒಂಜಿ ಕೋಲ ಕಟ್ಟುನ ಇತ ಬಗ್ಗೆ ಪಾತಿರ ನಮಸ್ಕಾರ ಏರ್ ಪಾತಿರಂದಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ ಪನ್ಲೆಣ್ಣರ ಏರ್ ಪಾತಿರಂದಲ್ಲ ರೋಲ್ತರದು ಸುನಿಲ್ ಬಾಂಡದು ಉಪ್ಪಿನ ಅಂಗಡಿ ಇರ್ತದೆ ಸುನಿಲಣ್ಣ ಪನ್ಲೆ ನಮಸ್ಕಾರ ನಮಸ್ಕಾರ ಇನಿ ದೈವದ ಕಲಟ್ ಕಾಂಕ್ರೀಟೀಕರಣ ಆವಂತುಂಡು ನಂಗೆ ಮಣ್ಣು ಬೋಡ ಅತ್ ನಮಕ್ ಇಂಟರ್ಲಾಕ್ ಕಾಂಕ್ರೀಟೀಕರಣ ಬೋಡ ಪಣಪನ ರೀತಿ ನಮ್ಮ ಚರ್ಚೆ ಮಲ್ತೊಂದುಲ್ಲ ಅಂದೆ ಪನ್ಲೆಣ್ಣರ ದಾದ ಇರ್ನ ಎಲ್ಲ ಪ್ರಶ್ನೆ ಪಂಡ ಅದಕ್ಕೆ ತಾರೆ ಕೊಡ್ಪು ನಾವು ಒಂದು ಒಂಜಿ ಪಾತೆರವು ಅವು ವಾ ದೈವಗು ಪನ್ಪೇರು ಪನ್ಪುನ ಒಂಜಿ ಎಲ್ಲ ಪ್ರಶ್ನೆ ತರಕ್ ಅದಕ್ಕೆ ತಾರೆ ಕೊಡ್ಪು ನಾನು ಅನ್ಪುನ ಒಂಜಿ ರಿಯಾಕಲ್ ಪಂತ ನಾವು ಒಂಜಿ ಪರಕೆ ಅವು ವಾ ದೈವಗು ಪನ್ಪೇರು ವಾ ರೀತಿ ಪನ್ಪೇರು ಪನ್ಪುನ ಒಂಜಿ ವಿಮರ್ಶೆ ಮನ್ಪುಗ ತರಕ್ ತಾರೆ ಕೊರ್ಪುನ ಅಂದೆ
ಯಾನೊಂದು ಏರು ಪಂಪನ ಪೊಸತ್ತಿಗೆ ತರೆಕ ತರೆ ಕೊರ್ಪಿನ ಅಂದ ಪನ್ಪುಜೆ ಆತ ತರೆಕ ಮುಗ ಮುಗ ಕೊರ್ಪಿನ ಕೊರ್ಪಿನ ಅಂದ ಪನ್ಪೇರು ತರೆಕ ತರೆ ಪಣ್ಣನ ಅಂಡ ಮುಗ ಕೊರ್ಪಿನ ಅತ್ತಂಡ ಕೆಲವು ಸರಿ ತರೆಕ್ ಮತ್ತು ಕೆಲವು ನಮ್ಮ ಕದ್ರಮುಡಿ ಕೊರ್ಪಿನ ಕದ್ರಿಮುಡಿ ಕೊರ್ಪಿ ಕೊಡಮಂದಾಯಗ ಬರ ಅಂಚಿತ್ತನವರ ಕ್ರಮ ಇಪ್ಪುಂಡು ಬೊಕ್ಕೊ ಕೆಲವು ಕಡೆ ದಾದಕೆಂಡ ತರೆಕ್ ತರೆಪುದೆ ಬೇರೆಕ್ಕೆ ಬೇರಿಪುದೆ ಅಂದು ನುಡಿ ಕಟ್ಟಿಡ ತರೆಕ್ ತರೆ ಅಂದು ಪನ್ಪುನಿ ಹೆಚ್ಚಾದ ಮುಗೋನೆ ಹೊರತಾದ ಬೇತತ್ತು ಅಂಚಂದ ಆ ದೈವ ಈ ದೈವ ಅಂದತ್ತು ಈ ಮುಗ ಏರ್ದಾಪಿನ ದೈವಗ ಬರ ತರೆಕ್ ತರೆ ಒಪ್ಪಿಯಾವೆ ಪರಕೆಲ ಒಪ್ಪು ತರೆಕ್ ತರೆ ಒಪ್ಪಿಯಾವೆ ಪನ್ಪನ ಪರಕೆಪ್ಪು ಅಂಚಂದ ಆ ಪರಕೆ ಈ ಕಲ್ಲುರುಟಿ ಅಪ್ಪೆಗೆ ಇಜ್ಜಿ ಅತಂಡ ಬಾಕಿ ದೈವಗಳಿಗೆ ಪಂಡ ಓ ಮುಗ ತರೆಕ ಕಟ್ಟುನ ವ್ಯವಸ್ಥೆ ದಾಂತಿನ ದೈವಳಿಗೆ ಅಣಿಕಟ್ಟದ ಕಟ್ಟಂದಿನ ದೈವಳಿಗೆ ಆ ವ್ಯವಸ್ಥೆ ಇಜ್ಜಿ ಮೈಸಂದಾಯಗುಂಡು ತರೆಗೆ ತರೆ ಒಪ್ಪಿಯಾವ ಇಂಚ ಐಕ ಅಣಿಗಟ್ಟಿ ಜಿನ್ಲ ಮೈಸಂದಾಯಗುಂಡು ಕಿಶೋರಣ್ಣ ಇಂಚ ಈ ಮರ್ದ ಪಾಡ್ನ ಇಂಕ್ ಒರಿ ಪಂಡೆ ಈರೆಗೆ ಮರ್ದ ಪಾಡ್ದೇರ ಪಂದ ಒಂದು ಸತ್ಯ ಘಟನೆ ಏನಾಯ್ಡ ತಿಲ್ತದಾವ್ ಈ ಪಂಡತ ಮಾರೆ ತೂಕ ಬಂಡೆ ಏರ್ ಪೂರ ಮರ್ದ ದೆಪ್ಪುಯರ ಅಕಲೆ ಪೂರೇರೆಗ್ಲೆ ಏನ್ ಫೋನ್ ಮಾಡ್ದೆ ಹೆಚ್ಚಿನ ಅಕಲೆ ಇಂಕ್ ಏರ್ನ ಗೊತ್ತುಂಡ ಈ ಐತ ವೃತ್ತಿಡುಲ್ಲೇರೆ ಫೋನ್ ಪನ್ಲೇಕೇಶ್ವರಣ್ಣ ಒಂಜಿ ಮರ್ದ ದೆಪ್ಪರಣ್ಣ ಕಡಪುರ ಲೇಕೇಶ್ವರಣ್ಣ ಕಡಪುರ ರತಿ ಎನ್ನಾನೆ ಈರಿಂಚಿನ ಪಾತಿರ್ನಿಗೆ ತಿಲ್ತದ ಫೋನ್ ದಿ ಒಂದಿತ್ತೇರು ಅಂಚೆ ಎನ್ನ ಮರ್ದ ದೆಪ್ಪರ ಏರ್ಲ ತಯಾರಿಜ್ಜೇರು ಒಂದು ಅಕಲೆಗಿನ ಬಣ್ಣಗೆ ಯಾನ್ ಸತ್ಯವಾದ್ಲ ಪಣ್ಣಂದಲ್ಲ ಅಕಲೆಗಿನ ಎತ್ತಿನ ಬಣ್ಣಗೆ ಮೇರೆ ಎಂಕಲೆ ನೋಲ ಪರೀಕ್ಷೆ ಮಲ್ಪರೆ ಬರ್ಪೇರೋಡು ಕೋಡಿಗೆ ಐಕಿ ಎನ್ನ ವಿಚಾರ ಏನಪ್ಪನ್ನಾಗ ಏರ್ಲ ಒಂಜಿ ಮರ್ದ ಪಾಡ್ನಕ್ಲು ಉಲ್ಲೇರಂದ ಖಂಡಿತವಾದ್ಲ ಯಾನ್ ಆ ಚಾಲೆಂಜ್ ಇಂದಿತ್ತು ಸಿದ್ಧ ಇಂಕೊರ ಮರ್ದ ಪಾಡಿಡಾಕುಲು ಅವೇನ್ ಇಂಕೊರ ದೆಪ್ಪೋಡು ದೆಪ್ಪ ಅದು ತೂವೋಡವು ದಾದಪ್ಪ ಪರೀಕ್ಷೆ ಮಲ್ಪೋಡು ಜನಕ್ಲೇನೆ ಐಕ್ ಕೆಲವೊಂಜಿ ಬುಧ ಕೈವಿಷ ಅಯ್ಯನ ಕಕ್ಕೋನು ಐಟ್ ಒಂಜಿ ಈತ ತಿಕ್ಕೋನು ಐತ ಮಿತ್ತ ಒಂಜಿ ಕಂಚಿದ ಬಟ್ಟಲ್ದ ದೆಪ್ಪುನು ಆ ಬಂಜಿಡ್ದು ಒಂಜಿ ಬೊಲ್ದು ಕುಂಟು ಪಾರ್ದು ಕಂಚಿದ ಬಟ್ಟಲ್ಡ್ ಈತ ಮಲ್ಲ ಮಾಸದ ತುಂಡು ಈ ತೆತ್ತಿ ಒಂದು ಪೂರ ಬರ್ಪುಂಡು ಒಂದು ಒಂದು ಬಾರಿ ಮಲ್ಲ ಒಂಜಿ ವಿಸ್ಮಯ ಜಗತ್ತದ ಅಂದ್ ಐಕ್ ಸಮೂಹ ಸನ್ನಿಂದ ಬಣ್ಪುನ ಅತ್ತಂಡ ಜಾದು ಬಣ್ಪುನ ಎಂಚಿನಂದು ಓಲ ಅರ್ಥ ಆಗುಜಿ ಅಂಡ ವಾಸ್ತವಾದಿ ಅನ್ನಿ ನಿಷ್ಠುರವಾದಿ ಅನ್ ಪನ್ಪಿಂದ ಅದಕ್ಕೆಂಡ ಇಂಚಿತ್ತಿನವೇನು ಪೂರ ಜನಕುಲಿ ಭ್ರಮೇರ್ದು ಪಿದೈ ಬೆಲೆ ಪಿದೈ ಬೆಲೆ ನಿಖಲ್ನ ಶಕ್ತಿ ಎನ್ನ ಒಂಜಿ ವಿಚಾರ ಏನಪ್ಪನ್ನಾಗ ಈ ಜಿಜ್ಞಾಸಲು ಇಂಚ ಪನ್ನಾಗ ಈ ದೈವ ಮರ್ದ ಪಾಡ್ದನಂದು ಈ ಕೋಲಕಟ್ಟದ ಪನ್ಪಿನ ಹಿಡ್ದು ಕೆಲವು ಕಡೆ ಇಟ್ಟು ಪನ್ಪೇರು ಯಾನ್ ಉದಾಹರಣೆಗೆ ಕೆಲವು ಜನ ಕೊರ್ರ ಸಾಧ್ಯತೆ ಉಂಟು ಯಾನ್ ಏಪಲ ಒಂಜಿ ಪನ್ಪಿನ ಉಂಡು ಈ ಕೋಲಕಟ್ನಾಗ ದರ್ಶನಗೆ ಏನ ನೇರ್ಲ ಮದುಕು ಪಂಡೇಡ ಯಾನ್ ಬರ್ಪೆ ಅಂಡ ಕೋಲಕಟ್ಟು ನಕಲು ಎದುರು ಪಾತಿರ ನಕಲು ಬೋಡು ವಾದ ಮಲ್ಪು ನಕಲು ಬೋಡು ಈಜಿಂದ ಅಂಡ ದರ್ಶನ ಗುಂತಿ ನಕಲು ವಾದ ಮಲ್ಪು ನಕಲು ಬೋಡು ಯಾನ್ ಪಂಜುರ್ಲಿ ದರ್ಶನಗೆ ಏರ್ಲ ಪಂಡ ನೇರವಾದ ಪನೋಯ್ತೆ ದಿವಕರ ಪೂಜಾರ್ಲ ಏನ್ ಕಂತುಂತಾಲೆ ಯಾನ್ ಮದುಕು ಬರ್ಪೆ ದೇಗ ಪಂಡ ಆಡ ವಾದ ಮಲ್ಪುನಾಥ ವಿಚಾರಲುಂಡು ಆಡ ಒಂಜಿ ಶಕ್ತಿ ಉಂಡು ಆ ಸತ್ಯನು ನಮ್ಮ ಪಿದೈ ದೆಪ್ಪರೆ ನಮ್ಮದ ಸಾಧ್ಯತೆ ಅಂಚಿತ್ತಿನ ಒಂಜಿ ಪುಣ್ಯಾತ್ಮ ಯಾರ ನಿಜವಾದ ಪಂಪ ಅಂಚಿನ ಕಡೆ ಏತ್ಲ ವಾದ ಮಲ್ಪುಲಿ ಸತ್ಯ ಕುಟುಂಬಗೂ ತೆಕ್ಕೊಂಡು ದಾದ ಪಂಪಿನ ವಿಚಾರ ಅಂಚಿನ ಕಡೆ ಕಂತ ಉಂತಾಲೆ ದರ್ಶನಗು ಕೋಲ ಕಟ್ನಾಗಲೇ ಪನ್ಪೆ ಕತ್ತಲ್ ಸರ ಇಲ್ಲ ತೊಂಬಲೆ ಇದಿರ ಪದ್ಮನಾಭಿ ನೇರವಾದ ಅಕ್ಕಲು ಪಾತಿರ್ನ ನಿಷ್ಠುರ ಅಂಡಲ ಅಕ್ಕಲ್ಡ ಒಂಜಿ ಪಾತಿರ್ನ ಚಿತ್ತನ ಒಂಜಿ ಶಕ್ತಿ ಅಕ್ಕಲ್ಡ ಒಂಜಿ ದೈವಿಕ ವಾಂಚಿತನ ಒಂಜಿ ಶಕ್ತಿ ಉಂಡು ಕೆಲವು ಕಡೆ ಇಟ್ಟು ಬರ್ಪುಂಡು ಈ ಪ್ರೇತ ಬಾದಾಗ ಯಾನವಿನ ಇಜ್ಜಿಂದ ಪಂಡ ಸಾಧ್ಯ ಇಜ್ಜಿ ನಿಂಗುಲ್ ಕಣ್ಣಾರೆ ಕೆಲವು ತೂತಿನ ಈ ಪ್ರೇತಬಾಧಗಳು ಕೆಲವು ತೊಂದರೆಗಳು ಬರೋ ಸಾಧ್ಯತೆ ಇಲ್ಲ ಈ ಕೆಲವರು ಮುಂದೆ ತಲ್ಕ ಮಲ್ಪುನು ಒಂಜಿ ಸ್ಥಿತಿದಾಂತಿ ನಲ್ಕ ಮಲ್ಪುನು ಇಂಚಿತ್ತಿನ ಪೂರ ಘಟನೆಲು ಪ್ರೇತಬಾಧಗಳು ಬರೆಯರ ಸಾಧ್ಯತೆ ಐತ ಬಗೆಟ್ಲ ಪಾತಿರ ಕಿಶೋರಣ್ಣ ಬಾರಿ ಪೊರ್ಲುಡು ನಿರಂತರವಾದ ದೈವದ ಕಲ ನಡತೊಂದುಂಡು ನಲ್ಲಾತ್ ದೈವದ ಕಲಟ್ನಿಗಳು ಕರೆಮಲ್ ತೊಂದಿಪ್ಪಲೆ ಒಂತೆ ಕಡಿಸಿದೆ ದೈವದ ಕಲ ಕಾರ್ಯಕ್ರಮ ಬರ್ಕ ಕಾತೊಂದಿಪ್ಪಲೆ ದೈವದ ಕಲ ಕಾರ್ಯಕ್ರಮ
ನಮಸ್ಕಾರ. ತೇಜಸ್ವಿನಿ ಆಸ್ಪತ್ರೆ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಸಂದೈತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಗೂ ನಿಖಿಲನ್ನು ಕೂಡ ಮೋಕೆಡಿ ಎತ್ಕೊನೊಂದಿಲ್ಲ. ಲೆಪ್ಪು ಕೊರ್ಲೆ ನಿಖಲು 08444111727 ಕಿಶೋರಣ್ಣ ಈರು ಬಂಡರು ಕೆಲವೊಂಜಿ ಪ್ರೇತ ಬಾಧೆ ಅವು ಒಂದು ಪುರ ಉಂಡು ಅವು ನಡಪುಂಡು ಇಂಚಿತ್ತಿನ ಆನಗ ಈ ಪುರ ಸಮಸ್ಯೆಯಲ್ಲಿ ಬರ್ಪುಂಡು. ಖಂಡಿತ ಐಕ್ಲ ಒಂಜಿ ಕಾರಣ ಉಂಡು. ಅವನೊಂಜಿ ಒಂಜಿ ರೀತಿ ಇತ್ತದ ಯುಗ ಬದಲಾನಕ ಈ ಜವಣರು ಬಾರಿ ವಿಶೇಷವಾದ ತಾರ್ಕಿಕವಾದ ತುಪ್ಪೇರು. ಆ ತಾರ್ಕಿಕವಾದ ನಮ್ಮಂಜಿ ಉತ್ತರಕ್ಲೆ ಕೊರ್ಕ ಒಂಜಿ ಕರೆಗಾತಂದು. ನಮಸ್ಕಾರ ನಮಸ್ಕಾರ. ಏರು ಪಾತಿರಂದಲ್ಲ ರೋಲ್ತರದು ಸರ್ವೋತ್ತಮ ಶೆಟ್ಟಿ ದುಬೈಡ್ ಬರ್ತೇನೆ. ನಮಸ್ಕಾರ. ತುಳು ಅಕಾಡೆಮಿದ ಸದಸ್ಯರಿಗೆ ಸರ್ವೋತ್ತಮ ಶೆಟ್ಟರಿಗೆ ಭಾರಿ ಖುಷಿ ಅಂಡ್ ದುಬೈರ್ದು ಕರೆಗೊರಂದಿಲ್ಲ ರೀ. ಯಾನು ಕೋಳ್ಯಾಡಿ ಟ್ರೈ ಮಾಡ್ಕೊಂಡ್ರೆ ಕಿಶೋರಣ್ಣಗಳ ನಮಸ್ಕಾರ. ಬಾರಿ ಮದುಗಿದ್ದು ಮನ ಕೇಂದ್ರ ಪಂಪಿನ ನಮಸ್ತೆ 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 ಕಿಶೋರಣ್ಣ. ಈ ಸರ್ತಿ ಎಂಕ್ಲೆ ಬಾರಿ ಒಂಜಿ ಪೆರ್ಮೆ ದುಬೈದ ಒಂಜಿ ವಿಶ್ವ ತುಳು ಸಮ್ಮೇಳನ ಮಲ್ಪನಲ್ಲ ಸಾಧಕೆ ಎಂಕ್ಲೆಗೆ ತುಳು ಅಕಾಡೆಮಿ ಸದಸ್ಯ ಪ್ರಪ್ರಥಮ NRI ಸತ್ಯ ವಿದೇಶದ ಸದಸ್ಯ ಅಕಾಡೆಮಿ ಪ್ರಪ್ರಥಮ ಒಂದಲ್ಲಿ ತುಳುತ ಬಗ್ಗೆ ವಿಶೇಷ ಕಾಳಜಿ ನಿಜವಾದ್ಲ ಅಂಚಿನ ಕುಲಿ ಬೋರ್ಡ್ ಅಕಾಡೆಮಿ ನಮ್ಮ ಟಿವಿದ ವತ್ತಿರ್ದು ಈರೆಗ್ ಉಡಲದಿಂಜಿನ ಶುಭಾಶಯ ಎಡ್ಡೆ ಮದಿಪು ಅಣ್ಣರೇ. ಸೊಲ್ಮೇಲು ಮಾತಾಡ ಸೊಲ್ಮೇಲು ಎನ್ನ ಪ್ರಶ್ನೆ ಏನ ಗೊತ್ತಂಡೆ ಈತ ಊರ್ದ ದೈವಲಿನ ಮತ್ತೆ ಬೊಂಬೆ ಇಟ್ಕೊಳೋದು ನಮ್ಗೇರು ಅವು ಸತ್ಯನಾ? ಈರಿ ಎಂಗ್ಲೆಂಡ್ ಬೆಟ್ಟದಿನ ಬಾ ನಂದಿಲ್ಲ ಬೊಂಬೈಗೆ ಪೋನಿ ನಲ್ಕ ಮಲ್ಪಾರ. ಓಕೆ ಅದು ಸತ್ಯನಾ? ಯಾನ್ ಸತ್ಯನಾ ಅಥವಾ ಅಂದ ಅಂದ ಅತ್ತ ಬನ್ನಿ ಇಂದೆ ಎಂಕ್ಲೆಗೆ ಎಂಚ ಕಟ್ಟಿತ್ತುಂಡು ಬನ್ಪೆ ಎನ್ನ ಎಂಕುಲೆಗೆ 12 ದುಂಬುದ ಕಾಲುಡು ದಂಡದ ರಾಜ್ಯಗೂ ಎಂಕ್ಲೆ ದೈವ ನಂಬುನ ಕ್ರಮಜ್ಜಿ ಕೋಲ ಕಟ್ಟುನ ಕ್ರಮಜ್ಜಿ ಎಂಕ್ಲೆಗೆ ಒಂಜಿನೆ ಬೊಕ್ಕ ಕಡಲ 2 ಕಟ್ರಜ್ಜಿ ತುಳುನಾಡು ಮಾತ್ರ ಇತ್ತು ನಾವು ದುಂಬದ ಕ್ರಮ ಅಂಚ. ಆ ಪ್ರಶ್ನೆಗೆ ಬರಂದಿಲ್ಲ ನಿಗುಲು ಯಾಪ ಬೊಂಬೆ ಹಿಡ್ಕೊಳೋದು ಕಟ್ಟುವಾರ ದುಬೈಗೆ ಬರ್ಪುಜಾರು ಅಂದಂದ ಅವೇ ಬಣ್ಪನೆ ಎಂಕ್ಲೆಗೆ ಆ ಕ್ರಮಜ್ಜಿ ಬೊಕ್ಕೊಂಜಿ ಕಟ್ಟುಂಡು ತುಳುನಾಡು ಓಲು ನೀರು ಓಲು ನಿರೆಲುಂಡು ನೀರುಗಳ ನಿರೆಲುಗಳ ಇನೇತ್ತಿನಂಚೆತ್ತನ ಜಾಗಿಡ ದೈವ ನಂಬುನು ಇಂಚ ಕ್ರಮ ಇತ್ತು. ಸರ್ವೋತ್ತಮಣ್ಣ ಯಾನೊಂಜಿ ಬೊಂಬಾಯಿಡೆ ದೈವಾರಾಧನದ ವಿಚಾರಗೋಷ್ಠಿಗೆ ಪೋದಿತ್ತೆ ಎನ್ನ ದುಮ್ನಾನಿ ಯಾನಿತ್ತಿನ ಹೋಟೆಲ್ಗೆ ಈ ಬೊಂಬಾಯಿಡಿ ದೈವ ನಂಬುದಿನ ಕುಲ್ಕೊನ ಪೋದು ನಂಬುದಿನ ಕುಲ್ ಈ 10-15 ಜನ ಬೇತೆ ಎನ್ನ ಗುರ್ತದ ಒಂಜಿ ಹೋಟೆಲ್ ಸೇಟ್ ನಕಲಿಲ್ಲ 90 ಬತ್ತದ ಬಂಡೇರು ಈರಿ ಎಲ್ಲೆ ಈರ್ನ ವಿಚಾರಗೋಷ್ಠಿಡು 2-3 ಜನ ಸಾಹಿತಿನ ಕುಲ್ಲೇರು ಅಕಲ್ನ ಸುರುತ್ತ ಕ್ವಶನ್ ಬೊಂಬಾಯಿಡ ದೈವ ಉಂಡ ಇಜ್ಜ ಬಂದೆ ಈರಿ ಇಜ್ಜಿಂದ ಪಂಡಾರಡೆ ಎಂಕಲ ಬಂಜಿಗೆ ಹಾಕಿನಲ್ಲಿ ಕಾಪುಂಡು ಎಂಕಲ ಒಂಜಿ ಮರ್ಯಾದೆ ಇಂಜಿ ಒರ್ಪುಲೆ ಎಂದು ಪಂಡೇರು. ಯಾನ ವಿಚಾರಗೋಷ್ಠಿ ಪೋದು ಪಾತಿರೊಂದು ಪುನಾಗ ಶಿಮಂತೂರ್ದ ಚಂದ್ರಾಸುವಾರನ ಸಾಹಿತಿ BS ಕುರ್ಕಲ್ರ ದೈವ ಉಂದಾಯರೆ ಅಕಲ್ ಪುರೈತೇರ ಏನಡ ಲಕ್ಕೆ ಫಸ್ಟ್ ಕ್ವಶನ್ ಆರ್ನ ಬೊಂಬಾಯಿಡ ದೈವ ಉಂಡ ಇಜ್ಜ ಈತ ಇಂಕ ಬತ್ತೆ 2 ದಾಲಕೇಂದ್ರ ಇಜ್ಜಿ ಬಂದು ಯಾನೊಂಜಿ ಬಾರಿ ಇಂಕ್ ಅಕಲಿನ ಒರ್ಪುಡಿತ್ತನ್ ದೇಪಣ್ಣಾಗ ಯಾನ ಇಟ್ಲ ಪಂಡ್ಯಾನ ಇಡ್ ಬೊಕ್ಕಲ ಯಾನ ವಿಚಾರ ಒಂದೇನು ಪಂಡ್ಯಾನ್ ಯಾನ್ ಪಂಡೆ ಬೊಂಬಾಯಿಡಿ ದೈವ ಇಜ್ಜಿಂದ ಯಾನ್ ಪನ್ಪುಜಿ ಆಂಡ ದೈವಾರಾಧನೆಗೆ ಸೂಕ್ತವಾಯಿನ ಜಾಗ ಬೊಂಬೈ ಅತ್ತೆ 14 ಕಟ್ಲಿನ ಮಲ್ಪರೆ ಮುಳು ಸಾಧ್ಯತೆ ಇಜ್ಜಿ ಸೂಕ್ತವಾಯಿನ ಜಾಗ ಬೊಂಬೈ ಅತ್ತೆ ಅಂದು ಪಂಡೆ ಐಕ್ ಮೇರೆ ಚಂದ್ರಾಸ್ ಪಂಡೇರೆ ಬಾರಿ ಪೊರ್ಲುಡಿ ಅಡ್ಡಗೋಡಿ ದೀಪದ ಇದು ಪಾತಿರಿಯಾರೆ ಒಂದು ನಮ್ಮ ಪಣ್ಣನ ಅಂಡಕಲಿ ಬೇಜಾರಾಪು ಕುಡಂಜಿರೇಗೆ ಬಣ್ಪೆ ಸರ್ವೋತ್ತಮಣ್ಣ ಎಂಕ್ ಒಂಜಿ ಲೆಪ್ಪು ಬತ್ತಿತ್ತನ್ ಬೊಂಬೈದ ನೇಮದ ಯಾನು ಇಲ್ಲಲು ದೇವರೇ ಕೊಂಡಿತ್ತೆ ಕಾಣಲಕ್ಕದು ಅಣ್ಣೆ ಬಂಡೇರು ಬೊಂಬೈದಕ್ಲು ಬತ್ತೇರು ಬತ್ತದು ಬೊಂಬೈದ ನೇಮ ಅಂತ ಐಕ್ ಯಾಮ್ ಬಂಡಾಕ್ಲೆ ಪೂರ ಬಂಡ ಪೂರ ಕೊರ್ಲೆ ಪೂರ ವ್ಯವಸ್ಥೆ ಬಾಜಿಲ್ ಕೊರ್ಲೆ ಕೊಡ್ದಾಂಡು ಒಂತೆ ಪುಡ್ತಾಯಿ ಬುಕ್ಕ ಬತ್ತದು ಯಾನು ಒಂತೆ ಪೊರ್ತು ಮಂತೆ ಇಂಕ ಮನಸ್ಸು ದಾದ ಆಲೋಚನೆ ಮಲ್ತೊಂದಿತ್ತೆ ಮುಕ್ಲಿ ದಾದ ಉತ್ತರ ಕೊರಡು ಒಂಜಿ ಬತ್ತಿನ ಬಿನ್ನೆರೆಗೆ ಬೇನೆ ಮಲ್ಪೆರೆ ಆಪುಜಿ ಬಂಡ್ ಪೋದಾದ ಬಂಡೇರು ಯಾನ್ ಪೀರ ಪೋಯೆ ಪೋದಾನಾಗ ಬಂಡೇರು ಎಂಗ್ಲ ಬೊಂಬೈದ ಇಂಚಿತ್ತಿನ ನೇಮ ಕಟ್ಟುಡು ಯಾನು ದೈವದ ಪುದರ್ ಬಣ್ಪುಜಿ ನೇಮ ಕಟ್ಟರೆ ಬರೋಡು ಅಕುಲು ಕಟ್ಟದೇರು ಬಡಕೈದ ಮುಕ್ಕುಲು ಕಟ್ಟದೇರೆ ಪೂರ ಬಂಡೇರು ಇದು ಕಟ್ಟೋಡು ಬಂಡೇರು ಐಕೆ ಬಂಡೆ ಯಾನು ಕಟ್ಟುಚಿ ಯಾನು ಬೊಂಬೈಡ್ ಬತ್ತ ನೇಮ ಕಟ್ಟುಜಿ ಹೌದಾ ಈರೆಗೊಂಜಿ 50,000 ಕೊರ್ಪ ಎಂಕುಡು ಅತಿ ಎಂಕಾಪು ಅತಿ ಇರು ಒತ್ತಡ ಅಂದು ಗೊತ್ತೇನೆ ಫ್ಲೈಟ್ ಟಿಕೆಟ್ ಮಲ್ತು ಕೊರ್ಪ ಐಕೆ ಬಂಡೆ ಇಂಕ ಬರ್ರೆ ಆಪುಜಿ ಹೌದಾ ಈಗ ಇರು ನೇಮ ಕಟ್ನಾರತ್ತ ಯಾನು ಸತ್ಯ ಬನೋಡ ಇರು ಸುಳ್ಳು ಬನೋಡ ಅತಿ ಇರು ಸತ್ಯನೇ ಮನ್ಲೆ ಐಕೆ ಮಂಡೆ ಎನ್ನ ಅಮ್ಮೆರೆ ಇಂಕ್ ನೇಮದೊಂದು ಕಲ್ಪನಾಗ ಪಂತೇರು
ಈ ತುಳುನಾಡದ ದೈವಗ ನೇಮ ಕಟ್ಟಿಂಡೆ ಯಾವ ಮಗ ಐದು ಹಂಚಬಹುದು ನೇಮ ಕಟ್ಟೊಚ್ಚಿ ನಿಖಲ ಬೊಂಬೈಡ್ ದೈವ ಉಂಡ ಇಜ್ಜಂದು ಯಾನಕ್ಕೆ ವಿಶ್ಲೇಷಣೆ ಕೊರ್ರೆ ಜನಯಾನತ್ತು ಒಂಜಿ ವೇಳೆ ಎಂಗ್ಲು ನಂಬಿನ ಧರ್ಮ ದೈವಗಳು ಎಂಗ್ಲ ಮನಸ್ಸು ಕೊರಿಯರ್ಡ ಎಂಗ್ಲು ಬತ್ತ ಕಟ್ಟರೆ ಯಾವು ಎಂಕ ಅಂಚಿತ್ತನ ಏನ ಕೊರ್ತುಜಿ ರಂಚಾದ ಏನ ಬರ್ಪುಜಿ ಈ ಕೋಟಿ ಕೊರಿಯರ್ಲ ಏನ ಬರ್ಪುಜಿ ಎಂದು ಬಂಡೆ ಸತ್ಯ ನೇರ ಬಂಡದ ಬಿಡಿ ಒಂದು ಪೂರ ದಾದಾ ಪುಂಡಿಗೆಂಡ ಎನ್ನ ಒಂಜಿ ಒಂದು ಯಾನ್ ಪಾತೆನ ಪಂತೆನ ಬೊಂಬೈಡ್ಲ ಬೊಂಬೈಗೆ ದೈವ ಕೊಂಡ್ರೆ ಕಾರಣ ಏರಿ ದೈವ ಆರಾಧಕ್ಕೆ ದೈವ ಆರಾಧಕ್ಕೆ ಒಂದು ಹೊರತದ ಬೇತಗಳು ಬೊಂಬೈ ಒರಿ ಬತ್ತೆ ದೈವಡ ಕೇಂದ್ರ ಐಟಿ ಕೋಲ ಕಟ್ಟುನಾಯನ ದರ್ಶನದಾಯನ ಮದುತಾಯನ ಮುಜೇ ಜನ ಕಾರಣ ಕರ್ತಾರೆ ದೈವ ಆರಾಧಕ್ಕೆ ಇರತ್ತೆ ಇನ್ನು ಮುಜೇ ಜನ ಕಾರಣ ಕರ್ತಾರೆ ದ್ಯಾಗ ಪಣ್ಣಾಗ ಒರಿ ಕೇಂದ್ರ ಬತ್ತೆ ಹಾಗೆ ಹೂವಿ ನೇಮುಡ್ಲ ಬತ್ತಿನ ಹಾಗೆ ಕಷ್ಟೋಗಿ ನನ್ನ ಕೇಂಡೆ ಕಡೆಗೆ ದೈವದ ನುಡಿ ಹಾಕೊಂಡು ಏನ್ ಅನ್ಕೊಂಡದ್ ಬೊಂಬೈ ನಂಬಿಡ್ಲ ಬಂದೆ ಈ ಮದುತಾಯೇ ಅವಿಕ್ ಬುಡಾಪಿಂಚಿತನ ತೀರ್ಮಾನ ಮಲ್ಪುಂಚಿತನ ಆಡ ವಾಕ್ಷತುರ್ಯತನ ಪನೋಲಿ ನೀನು ಅನ್ಕೊಂಡು ನಂಬರ ಸಾಧ್ಯಜಿ ನಮ್ಮುಂಚಿತನ ಕಟ್ಟಪಾಡ್ಲೆ ಮಲ್ಪರ ಸಾಧ್ಯಜಿ ಮೂಲೆ ಉಂತುಲ ನಿಕ್ಕ ಬೋಡಾಪಿಂಚಿನ ಕಳ್ಳದೆ ತೊನ್ಲ ಅಂತ ಪನೋಲಿ ಅವೇನೇ ಪನ್ಪುಜಿ ಆ ಐಡಿ ಜಾಸ್ತಿ ಪೊಡಿಗೆಟ್ಟ ಬುಡ್ಪುಜೋ ಬಿರಿ ಪತ್ತುಂಡು ನಾಲ್ಜಿ ಒಬ್ಬ ಆಯ್ಕೊಂಡದು ಪಾಪ ಪೂರ್ದು ನಮ್ಮನು ಬೊಂಬಾಯಿ ಕಿಶೋರ ಕರೆಗಾತ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರೋಲ್ತಿರೋದು ನಮಸ್ಕಾರ ಸರ್ ನಮಸ್ಕಾರ ತೇಜ್ಪಾಲ್ ಬೆಂಗ್ರೆ ಪನ್ಲೆ ತೇಜ್ಪಾಲ್ ಅಣ್ಣ దానికి రబ్బి జనకుల తొలమెల్ మస్తు విషయాలు ఇది ತುಳುನಾಡದಾಗ ಮಸ್ತ್ ವಿಷಯ ತೆರಪೋದು ನನಗೆ ಅಭಿನಂದನೆ ಫೋನ್ ಮಾಡ್ತಾ ತೇಜ್ಪಾಲ್ ಅಣ್ಣ ಇರ್ನಂಚಿನಕಲ್ನ ಅಭಿನಂದನೆ ಎಂಕಲ್ನ ಈ ಕಾರ್ಯಕ್ರಮ ನಡಪು ದಾಯಿಗೆಂಡ ನಿರಂತರವಾದ ನಿಕನ ಪ್ರೋಗ್ರಾಮ್ ಒಂದು ಬರೋದಿಲ್ಲ ಒಂದು ಮಸ್ತ್ ಅನುಭವಗಳು ಇಟ್ಕೊಂಡು ಅತ್ತೆ ಒಂದು ದೈವದ ಕಲಾ ಪಣಪುನ ಕಾರ್ಯಕ್ರಮ ತೇಜ್ಪಾಲನ್ನ ಗೆಂಡೋಡು ನಡಪುನ ಕಾರ್ಯಕ್ರಮ ಸತ್ಯ ಗೆಂಡೋಡು ನಡಪುನ ಮುಳ್ಳುದ ಸಾದಿಡು ನಡಪುನ ಕಾರ್ಯಕ್ರಮ ಅವನೊಂಜಾತ ಧೈರ್ಯ ಬೋಡು ಅವೊಂಜಾತ ನಿಷ್ಠುರವಾದ ಪಾತಿರೋಡು ಒಂಜಾತುವರೆಯಾಗೆ ಬೇನೆ ಆವಂದಿನಕ ಸತ್ಯನ ಒಂಜಿ ಹಿತವಾದ ತೆರಿಪವನಂಚೆತ್ತನ ಪ್ರಯತ್ನದ ಕಾರ್ಯಕ್ರಮ ನಿಕುಲಾಯ್ತ ಸತ್ಯನ ಗ್ರಾಹ್ಯ ಮಲ್ಪೋಡು ಓವು ನಿಕಲಾಗ ಆ ಪೂಜೆವಿನ ಬುಡ್ದು ಬಿಡೋಡು ಈ ರೀತಿ ತೇಜ್ಪಾಲನ್ನ ದೈವಾರಾಧನೆ ಪರಿಪೂರ್ಣವಾದ ಸಂಪೂರ್ಣವಾದ ಏನು ತೆರೆದೆ ಪಂಡ್ರೆ ಎರಡ್ಲ ಸಾಧ್ಯ ಎಂಕುಲು ತೆರೆದಿನೇ ಇಜ್ಜಿ ಎಂಕುಲು ಜೋಕುಲು ಕಲ್ಪುನ ಕೆಲವರ ಕಿನ್ಯ ಜೋಕುಲ್ಡಲ ನಮ್ಮ ದೈವಾರಾಧನದ ಬಗ್ಗೆ ಕಲ್ಪರೆ ಎಂಕುಲು ಈನ ಅನುಭವ ಉಂಡೆ ಎಂಕಲ್ಡ ಈ ದೈವಾರಾಧನೆಗೆ ಪೋದು ತೂದು ಐಟ ಇಂಚಿತ್ತನ ಅನುಭವ ಎಂಕಲೆಗೆ ತಿಕ್ಕದಿಂಡ ಐಟ್ ಹೂ ಸರಿ ಹೂ ಸಲ್ಲು ಪನ್ಪಿಂಚಿತ್ತನ ಎಂಕಲೆ ಹೂ ಮನವರಿಕೆ ಆತಂಡ ಅವೇನು ಮಾತ್ರ ನಿಕಲ್ನ ದುಂಬು ದಿಕ್ಕಿಡ ದೀಪಿನ ಹೊರತು ದೈವಾರಾಧನೆ ಪರಿಪೂರ್ಣವಾದ ತೆರಿದ ಬಂದು ಕುಲ್ದು ಪಾತ್ಯರ್ನ ವಿಚಾರ ಹತ್ತೊಂದು ಬೊಕ ನಮ್ಗೆ ಗೊತ್ತಾಂದಿನ ಏರು ಕರೆ ಮಲ್ತೆ ಪಣ್ಪಿರ ಅಕಲ್ಡ ಎಡ್ಡೆ ಅಂದಿನ ತಿಕ್ಕೊಂಡು ಅವೆಲ್ಲ ದೆತ್ತೊನ್ನೆ ಅಜ್ಜ ತೇಜ್ಪಾಲಣ್ಣ ಬಾರಿ ಸಂತೋಷ ಅಂಡ್ ಇಂಚೆನ ಲೆಪ್ಪು ಕೊರೊಂದಿಪ್ಪಲೆ ದಾದಾನ್ಲ ಸಂಶಯಲಿತ್ತಂಡ ಕರೆ ಮಲ್ತೆ ಕೇನ್ಲೆ ಎಗ್ಲೆ ಗೊತ್ತಿತ್ತಂಡ ಉತ್ತರ ತೆರಿಪವ ಗೊತ್ತಿಜ್ಜಿಂಡ ಗೊತ್ತಿತ್ತನಗಳ ತೆರಿದ ಮನದಾನೆ ತೆರಿಪ ಅಂದ್ ಕಿಶೋರಣ್ಣ ಎಕ್ಕಡದ ವಿಚಾರಕ್ಕೂ ಬರ್ಕನ ಸರ್ವೋತ್ತಮನ್ನೇ ಬನ್ನಿರ್ದ ದುಂಬುದ ಏರು ಪಂಡರು ದೈವದ ಪ್ರೇತದ ಇತ್ತೆ ನಮ್ಮ ಕುಲಿಕ್ ಮದಿಮೆ ಪಣಪನವಲ್ಲ ಅವೇನಿಕ್ ಬರ್ಪುಂಡು ಸತ್ಯ ಒಂದೊಂದು ರೀತಿ ಮಾನಸಿಕ ಬಾಯಿನಂಚೆತ್ತನ ವ್ಯವಸ್ಥೆ ಇದಕ್ಕೊಂದು ಎಲ್ಲೇ ಉದಾಹರಣೆ ಕೊರಪೆ ಒಂಜಿ ದೈವದ ಕಲಟ ನಡತನ ಒಂಜಿ ಕಡೆ ಕಾಂಡೆ ಒಂಜಿ ಎನ್ಮಗಂಟೆ ಅವು ದುಮ್ನಾನಿ ಒಟ್ಟಿಗೆ ಎತ್ತಿನಂಚಿತ್ತನ ಬಾಲೆ ನೇಮ ಕಟ್ಟನಕ್ಲೊಟ್ಟಿ ಒಟ್ಟಿಗೆ ಎತ್ತಿನಂಚಿತ್ತನ ಬಾಲೆಗೆ ಹೆಚ್ಚಿಡು ಬರ್ಪನ ಪರಿಸ್ಥಿತಿ ಆತಂಡು ಈ ಪರಿಸ್ಥಿತಿಡು ಒಂಜಿ ದೈವ ಪ್ರೇತದ ಬಾಧೆ ಅಂತ ಬೈತೇರು ನೆತ್ತ ಬಗ್ಗೆ ಪಾತೇರಿಗೆ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತಿರೋದು ನಮಸ್ಕಾರ ಕಿಶೋರ್ ಅಣ್ಣಗಿಲ್ಲ ಕಪ್ಪ ಸರಿಗಿಲ್ಲ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಯಾನು ರಮೇಶ್ ಶೆಟ್ಟಿ ಸುತ್ತಲಿದೆ ರಮೇಶ್ ಅಣ್ಣ ದುಬೈ ಇರ್ದು ನಮಸ್ಕಾರ ಅಣ್ಣರೇ ಪನ್ಲೆ ಭಾರಿ ಸಂತೋಷ ಅಂಡ್ ಕೇಂದ್ರ ದೇಶ ವಿದೇಶದ ಕರವಲ್ ತಂದುಳ್ಳಾರೆ ಪ್ರಶ್ನೆ ಕೇಂದ್ರ ಪನ್ಲೆ ಅಣ್ಣ ಎನಿಕೋಡೆ ಮಸ್ತಿ ಇಲ್ಲದ ಮುಖಮೂರ್ತಿ ಪುರ ದೈವ ದೇವರನ್ನ ಲಕ್ಕಾದ ಪೋವೊಂದುಂಡು ನೆಕ್ಕದಾದ ಕಾರಣ ನಮ್ಮ ನೆಟ್ಟು ಇರ್ದ ಒಂಜಿ ಅಭಿಪ್ರಾಯ ಇರ್ತೀರ ಬಕ್ಕ ಒಂಜಿ ಐಕೆ ನನ ಆಯ್ತ ಮಿತ್ರ ಕುದಾದ ಮಲ್ಪೇರಿ ಅಣ್ಣ ಯಾನಿರಗೊಂಜಿ ಸ್ಪಷ್ಟ ಪಣ್ಪೆ ಇರು ಫೋನ್ ಕಟ್ ಮಲ್ಪೊಡಚಿ ಕಿಶೋರಣ್ಣ ದೈವಗು ನಮ್ಮ ದುಂಬದ ಕಾಲಡು ಅಡ್ಕದ ಪೂ ತೋಟದ ಪಾಲೆ ಅಲವುದ ಕರ್ಸಲೆ ಏರ ಲಕ್ಕ ಒಂದಿನ ಸೊತ್ತಿತ್ತೀನಿ ಐದು ಒಕ್ಕ ನಮ್ಮ ಬೊಳ್ಳಿ ಬಂಗಾರ ಪಣವು ಪದ್ದೆ ಪೂರ ನಮ್ಮ ಮಲ್ತದ ನಮ್ಮ ಭಕ್ತಿದ ಪ್ರತೀಕ ಅದು ಕೊರ್ಪ ದೈವ ರಕ್ಷಣೆ ಮಲ್ಪೆರೆ ನಮನ ತಂದ ನಮ್ಮ ಬೊಳ್ಳಿ ಬಂಗಾರ ನತ್ತು ಆ ಬೊಳ್ಳಿ ಬಂಗಾರನ ಮಲ್ತದ ಆಯ್ಬೊಕ್ಕ ಅವಿನ ಆಭರಣದ ಪೊರ್ಲು ಮಲ್ಪೊಡಂದ ಆಯ್ತ ಭದ್ರತೆಲ್ಲ ಜವಾಬ್ದಾರಿ ನಮ್ಮ ರಮೇಶಣ್ಣ ಎನ್ನ ಒಂದು ವೈಯಕ್ತಿಕ ಅಭಿಪ್ರಾಯ ನಮ್ಮ ಈ ದೈವಗು ಬೊಳ್ಳಿದ ಅನಿ ಬೊಳ್ಳಿದ ಮುಗ ಬಂಗಾರದ ಕರ್ಸಲ ಮಲ್ಪುನೇರ್ದಲ್ಲ ನಮ್ಮ ಕುಟುಂಬೋಡು ಒಂಜಿ ಪಾಪದ ಪುಣ್ಯಿತ್ತು ನನ್ನ ಅತ್ತ ಕಲ್ಪುನ ಜೋಕುಲಿತ್ತೆರಡ ಒಂಜಿ ಪಾಪದ ಪನ್ನಾಗ ಮದ್ಮೇನ ಇಜಿಡ ಹುಡುಗಾಗ ಕಲ್ಪವನ ಕೆಲಸವನ್ನು ಮಲ್ತಂಡ
ಆ ದೈವಗು ಮುಗುರ್ದು ಕೊರ್ನೇರ್ದು ಜಾಸ್ತಿ ಆ ದೈವಗು ಖುಷಿ ಆಪುಣ ಪಂದೆ ಅನ್ನೋ ಒಂದು ಅನಿಸಿಕೆ ಒಂಜಂಚ ಕೆಲವು ಕೋಟಿ ದೈವ ದರ್ಶನೋಡಿಕೆ ಏನೊಂದು ಪುಣತೆ ಎಂಕ ಅವ್ವ ಅವಡು ಅದಾಗ ರಮೇಶ್ ಅಣ್ಣ ಇರ್ ಪನೋಡು ಯಾನ ಒಂಜಿ ಪೊನ್ನಾಗ ಕುಟುಂಬದ ಮದ್ಮೆ ಮಲ್ದೆ ಈ ಮುಗಕ್ಕೆ ಏನೊಚ್ಚಿ ಒಂಜಿ ಮದ್ಮೆ ಮಲ್ದೆ ಅಂತ ಪನ್ಲೆ ಅದಾಗ ಉತ್ತರದಾದ ಬರ್ಪುಣ ನೀರ್ ಪನೋಡು ಅದಾಗ ಹೆಂಗೆ ಕೊಂಜಿದಾದ ಗೊತ್ತುಂಡೆ ದೈವ ಕೇನುಡು ಕೆಲವು ಜನ ಕೇಣ ಬೇರೆ ಕೇರ್ನ ಸಂದರ್ಭಡು ನಮಾವೇನು ದಾದ ಓ ಬೋಡು ಓ ಬೊರ್ಚಿ ಪಣ್ಪನೆ ಇನಿತೆ ಯಾನು ಈ ಸೀದ ಪೋಪುನಿ ಕೂಡ ತಿಬಾರಿಗೆ ತಿಬಾರ್ದ ಕೊಡಮಂದಾಯ ಬಂಗಾರತ್ತು ವಜ್ರದ ಮುಖ ಮಲ್ಪೊಲಿ ಅಕಲೆ ಇನಿಕ್ಕಲ ಕಂಚಿನ ಮುಖ ಉಂಟುತಲೆ ಸತ್ಯ ಸತ್ಯ ಇನಿಕ್ಕಲ ನೆಲಲ ಮಣ್ಣಲ್ಲ ಎಂಕ ಪನ್ನಗೆ ರೋಮಾಂಚನ ಆಪುಂಡ ಆ ಕ್ಷೇತ್ರದ ಬಗ್ಗೆ ಪಣ್ಪನ ದಾಯಿಗೆ ಅಪತುಲೆ ಕಂಚಿನ ಮುಖ ಆಪುಂಡು ಪಡ್ರೆ ಜುಮಾಜಿ ಸಾನ ಅಂದ್ ಬೋರ್ತಿನಾಥ್ ಆ ಜೀರ್ಣೋದ್ಧಾರ ಮಲ್ತೀರ ಐನಾಜಿ ಕೋಟಿ ಜೀರ್ಣೋದ್ಧಾರ ಮಲ್ಪನಾಗಲ ಅವಳು ನೆಲಕ್ಕೆ ಮಣ್ಣೆ ಉಂಟು ಅಂದ್ ಒಂದು ದಾದ ಗೊತ್ತುಂಡೆ ಅಣ್ಣರೇ ಕೆಲವು ಜನಕ್ಕೂ ಅಕಲ್ನ ಭಾವುಕ ಭಕ್ತಿಡು ದೈವಳು ಕೊರ್ನಾಗ ಎಂಚಿನ ಕೊರ್ಕ ಅಂದು ಕೆಲವು ಜನ ಭಕ್ತಿಡು ಕೊರ್ಪೇರು ಕೆಲವು ಜನ ಭಕ್ತಿಡು ಸುಲಭ ಅತ್ತೆ ಆ ಭಕ್ತಿಡು ಕೊರ್ಪಿನ ಕುಲೆ ನಮೊಂಜಿ ಸೊತ್ತು ಕೊರ್ನಾಗ ಇದು ವಿಷಯದಾದ ಗೊತ್ತುಂಡರೆ ನಮ್ಮ ಬಾಲೆಗೊಂಜಿ ಕೆಬಿತ ಮಲ್ತು ಕೊರಿಯಡ ನಮ್ಮ ಬಾಲೆಗೊಂಜಿ ದಾಲ ಬಂಗಾರ ಮಲ್ತು ಕೊರಿಯಡ ಅವೇನು ಭದ್ರತೆ ಮಲ್ಪುನ ಜವಾಬ್ದಾರಿ ನಮ್ಮ ಅದುಂಡು ನಮ್ಮ ಅಪ್ಪೆ ಗೊಂಜಿ ದಾಲ ಸೊತ್ತು ಮಲ್ತು ಕೊರಡ ಭದ್ರತೆ ಮಲ್ಪುನ ಜವಾಬ್ದಾರಿ ನಮ್ಮ ದೈವ ಇರೇನು ಯಾನು ಸೀದ ಬಣ್ಪೆ ದೈವ ಬೊಳ್ಳಿ ಬಂಗಾರ ಕಾಪೆರೆಪ್ಪು ಅವತ್ತು ಸತ್ಯ ದೈವ ನಮನ ಕಾಪೆರೆಪ್ಪು ನಾವು ನಂಬಿನಕಲಿ ಎಂಬುಗೊರೆ ನಮ್ಮ ಶ್ರದ್ಧೆ ನಮ್ಮ ನಂಬಿಕೆ ವಿಷಯ ಐಕೋಸ್ಕರನೆ ತುಲೆ ಎಂಕಲ್ನ ಕೆಲವು ಕಡೆ ಇರು ಕೇನರು ಕತ್ತಲ್ ಸಾರೆ ನಿಖಲ ನೇಮದವಲಿ ಉಂಡು ಐಕ್ ಬೋಡಾಪಿನ ಭಂಡಾರದ ಕೊಟ್ಟೆ ಮಲ್ಪುನ ಐಕೋಸ್ಕರ ಆ ಭದ್ರತೆ ವ್ಯವಸ್ಥೆ ಮಲ್ಪನ ಐಕೋಸ್ಕರ ಬೊಕ್ಕೊರಿ ಕಳ್ಳ ಕಾಕೇರಿ ಪಣಪನ ವ್ಯವಸ್ಥೆ ಐಕೊಂಜಿ ಶಾಸ್ತ್ರದ ಉದಾಹರಣೆ ಕೊರ್ಪುಂಡ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಾಂ ಸೃಜಾಮ್ಯಹಂ ಐತ ಅರ್ಥ ಮೂಲ ಅಧರ್ಮ ಇಪ್ಪೇರೆ ಬಲ್ಲಿಂದಿಜ್ಜಿ ಅಧರ್ಮ ತಾಂಡವ ಗೊಬ್ಬುನಗ ಧರ್ಮ ಗ್ಲಾನಿ ಅನಗ ಅಧರ್ಮ ಬೋಡೇ ಬೋಡು ಅಧರ್ಮ ಬೋಡೇ ಬೋಡು ಅಂಡ ಅಧರ್ಮದ ಸಂಕೇಯತ್ ಈರೆಗ್ ಪೂಜೆ ಮಲ್ಪುನಂಚಿತ್ತಿನ ಅರ್ಚಕಿರ್ನಕುಲು ಪೀಠ ಪೂಜೆ ಮಲ್ಪುನಗ ಧರ್ಮಗೊಂಜಿ ಪುಷ್ಪ ಅಧರ್ಮಗೊಂಜಿ ಪುಷ್ಪ ನ್ಯಾಯಗೊಂಜಿ ಪುಷ್ಪ ಅನ್ಯಾಯಗೊಂಜಿ ಪುಷ್ಪ ದೀದೇ ಪೂಜೆ ಮಲ್ಪೇರಕುಲು ಪೀಠ ಪೂಜೆ ಮುಂದೆ ಸತ್ಯ ಒಂದು ವಾಸ್ತವ ಸತ್ಯ ಅಂಚಂದು ವನಸಿ ಎತ್ತು ಬೋಡು ಉಪ್ಪಾಡಿ ಎತ್ತು ಬೋಡ ಲೆಕ್ಕಾಚಾರ ಅಣ್ಣರೆ ಈರ್ನ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಅಣ್ಣರೆ ಬಾರಿ ಸಂತೋಷ ಅಂಡ್ ಇರೆಗ್ ಮಸ್ತ್ ಸೊಲ್ಮೇಲು ಕಿಶೋರಣ್ಣ ಒಂದು ಬಾರಿ ಜಿಜ್ಞಾಸದ ವಿಷಯ ದೈವಗು ಬೊಳ್ಳಿ ಬಂಗಾರ ಕೊರ್ಪು ನಾವು ಪನವ ಪದ್ಯ ಬದುಕವಾಗಿ ಇತ್ತೆ ನಮನೆ ಪಣಪುನೆ ಮೇಯ್ಕು ತುಯ್ಯರೆ ಪೊರ್ಲು ತೋಜನ ಬಣ್ಣದ ನಮ್ಮ ಮಸ್ತ್ ಬಂಗಾರ ಬಾಡಿಯ ಎಲ್ಲ ದಿನ ಕಳುವೆ ಒಯ್ತೋಂಪು ಎಂದಂಡ ಮನದಿನಿ ಬೋಡು ದೈವ ದೂರ ಕೊರ್ಪುನೆ ಎನ್ನ ಕಳುವೆಯನ್ನ ಬಂಗಾರ ಲೆಕ್ಕ ದೈವ ನಮ್ಮ ಮೇಯ್ತ ಬಂಗಾರ ಕಾಪೆರೆಪ್ಪು ನವ ಸತ್ಯ ಹತ್ತು ಪಣಪುನೆ ಬೊಕ್ಕ ದೈವನ ದೂರನು ನನೋರೇನ ದೂರನು ಬೊಕ್ಕೊರೆನ ದೂರ ಆತೆ ಇಂಚಿತ್ತಿನ ಪುರ ವ್ಯವಸ್ಥೆಲು ಆನಾಗ ನಮದಾದ ಮಲ್ಪಣ ಓಲು ಬೋಡು ಏತು ಬೋಡು ಆತೆ ಆತೆ ನಮಕ್ ಕೆಲವು ದೈವದ ಅಗತ್ಯದೆಪ್ಪುನು ತಲೆಪಟ ತಲೆಮನೆ ಕೆಬ್ಬಿನ ಕೈತ ದಂಡೆ ಕಾಜಿ ಎಂಚಿನ ಪುರ ಬೋಡು ಗಗ್ಗರ ಈ ಸೊತ್ತುಲಿನ ಹೊರತಾದ ಮಿಕ್ಕಿ ನಾವು ಏತು ಬೋಡು ಆತೆ ಇತ್ತಂಡ ಬಾರಿ ಎಡ್ಡೆ ಐದು ಹೆಚ್ಚಿಗೆ ನಮ್ಮ ಮಲ್ತಂಡ ಆಯ್ತಾ ಭದ್ರತೆಲ ಮಲ್ಪು ನಾವು ನಮ್ಮ ಜವಾಬ್ದಾರಿ ಭದ್ರತೆ ಬೊಕ್ಕ ಕಾಪೆಲ್ ಅವು ಮಲ್ಪನ ಜವಾಬ್ದಾರಿ ಬೊಕ್ಕೊಂಜಿ ಐಟೊಂಜಿ ಸಂಗತಿದಾದ ಕೆಂಡ ಕಿಶೋರಣ್ಣ ದುಂಬುದ ಕಾಲುಡು ಈ ಬೊಳ್ಳಿ ಬಂಗಾರ ಮಲ್ತೊಂದಿತ್ತೆ ನಾವು ಸಂಪನ್ಮೂಲ ಕ್ರೋಢೀಕರಣ ಸತ್ಯ ನೆತ್ತ ಬಗೆಟ್ ನಲ್ಲಾತು ಪಾತೆರ್ಗ ಒಂತೆ ಕಡಿಸಿದು ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಬರ್ಪ ಕಾತೊಂದಿಪ್ಪಲೆ ದೈವದ ಕಲಾ ಕಾರ್ಯಕ್ರಮ
ನಮಸ್ಕಾರ. ತೇಜಸ್ವಿನಿ ಆಸ್ಪತ್ರೆ ಅಂಚನೆ ಶಶಿ ಬ್ಯೂಟಿ ಸೋಪ್ ಸಂದೈತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮ ನಿಕ್ಲಿನ ಮೋಕೆಡಿ ಎತ್ಕೊಂಡೊಂದುಲ್ಲೆ ಕಿಶೋರಣ್ಣ ಯಾನು ಇಡಕ್ಕೇನು ಎಕಡದನೆ ಪ್ರಶ್ನೆ ಬತ್ತಂಡು ಎಂಚಿನ ಪ್ರಶ್ನೆ ರಮೇಶನ್ನೆ ಪಂಡೇರು ಅಪ್ಪಗ ಈ ಮುಗಮೂರ್ತಿ ದೈವಗು ನೆಕ್ ದಾದನಮ ಸಾಧಿ ಮಲ್ಪೊಲಿ ಕರೆಕಾತಂದು. ನಮಸ್ಕಾರ. ಏರು ಪಾತೆರಂದುಲ್ಲಾರ ಹೊಲ್ತಿರೋದು. ಹಲೋ ನಮಸ್ಕಾರ ಪಲ್ಲೆ ಅಣ್ಣರೇ. ಏರು ಪಾತೆರಂದುಲ್ಲಾರೆ ಯಾನು ದಿನೇಶ್ ಶೆಟ್ಟಿ ಪಾತೇನು ಮುಂಬಾಡು. ಪಲ್ಲೆ ದಿನೇಶ್ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ನಮ್ಮೊಟ್ಟಿಗೆ ಪಲ್ಲೆ ಕಿಶೋರಣ್ಣ ಇರ್ಲೇರು ನಮ್ಮೊಟ್ಟಿಗೆ. ಪಲ್ಲೆ ದಿನೇಶ್ ಅಣ್ಣ. ದಯಾನಂದ ಕಿಶೋರಣ್ಣ ಇರ್ಲಿಲ್ಲ. ನಮಸ್ಕಾರ. ನಮಸ್ಕಾರ. ಯಾನು ಬೊಂಬಾಡ್ದು ದಿನೇಶ್ ಪಾತೇರ್ನು ಪಲ್ಲೆ ನಿಗುಲು ಒಂದೊಂದು ದೈವದ ಕಾಲಕ್ಕೆ ಇತ್ತೇನೆ ಬಾರಿ ಲಾಯ್ಕಾಂಡು ದೇಗ ಬಣ್ಣಗ ಕೆಲವರಿಗೆ ಒಂದು ಮೂಢನಂಬಿಕೆ ಇತ್ತಿನೇನು ಅಂದಂದು ಇರೋದಿಲ್ಲ. ನಮಸ್ಕಾರ. ನಿಗುಲೊಂದು ದೈವದ ಕಾಲಕ್ಕೆ ಎತ್ತದ ಒಂದೊಂದು ಬಾರಿ ಎಡ್ಡೆ ಬಣ್ಣಗ ಜನಗಳಿಗೆ ಒಂದು ಮೂಢನಂಬಿಕೆ ಇತ್ತಿನ ಒಂದು ಭಾವನೆ ಒಂದು ಕ್ಲಿಯರ್ ಹಾಕೊಂಡು ಇಟ್ಟು ಅಂದೆ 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 ಆತ್ಮಸ್ಥೈರ್ಯ ಜಿಂಜಾವನ ಕೆಲಸ ಮಲ್ತೊಂದಿಲ್ಲ ಕ್ಲಿಯರ್ ಬೊಕ್ಕ ಎಂಚೇಪಣಿ ಯಾನು ನೆಕ್ಕಸ ಫೋನ್ ಮಾಡ್ತೀನಿ ಎಂಕುಲಿತ ಬೊಂಬೆಡು ಊರು ಪೋಪ ದೈವ ಆರಾಧನೆ ಮಲ್ಪರಗಸದ ಕೋಲ ಮಲ್ಪರಗಸದ ಕೋಲ ಮಲ್ಪರಗಸದ ಪೋಯಿ ಬೊಕ್ಕ ಅವಳು ಆಪುಣೀನ ಎಂಕು ಕೋಲ ಪೂರ ಕಟ್ಟವ ಕೋಲ ಕಟ್ಟದು ಪೂರ ಆಪುಡು ಆಂಡ ಕೋಲ ಕಟ್ಟುನೇ ಕೋಲ ಕಟ್ಟುವೆ ಪೂರ ಮಲ್ಪುವೆ ಪೂರ ಆವನ ಗಾಯನ ಆಯ ಕೂಡ ಪೊಸತ್ತು ಭೂತ ವೈದ್ಯನಿಗಲ್ಲ ದೈವ ಉಂಟು ಅವು ದೈವ ಉಂಟು ಒಂದು ದೈವ ಉಂಟು ಕಂಡು ಪೂರಗಳು ಪೋಡಿ ಇಟ್ಟವರು ಗೊತ್ತಾಯ್ತು. ಯಾನ್ ಬಂಪನ ಅಗುಲಂತ ಪೋಡಿ ಇಟ್ಟದು ಪ್ರತಿ ವರ್ಷ ಒಂದಿನ ದೈವದ ಹೆಚ್ಚಿಗೆ ಮಲ್ತೊಂದು ಪೂಪೇರು ಬೇಗ ಬಣ್ಣಗೆ ಎಂಕುಲ್ ದೈವ ಆರಾಧನೆ ಮಲ್ತ ನಾವು ಎಂಕೆಲ್ಲ ಪೋಡಿ ನಾವು ಕೂಡ ದೈವ ವೈದ್ಯನ್ಗೆ ಕೂಡ ದೈವ ತೋಜುಂದುಂಡುಗೆ ಅಂಚೆ ಮಾಡೋದು ಅಪ್ಪಗ ನಿಕುಲು ಕಡಕ್ ಬನೋಡು ಪೊಸತ್ತು ದೈವ ವೈದ್ಯಂಡ ಈ ದಾಯಗ್ ದಿನೇಶಣ್ಣ ದಿನೇಶಣ್ಣ ಒಂದೊಂದು ಘಟನೆ ಇಂಚಿತ್ತನ ನಡದಂಡೆ ಒಂಜಿ ಕಡೆಟಿಯನ್ನು ಮದಕು ಪೋನಾಗ ದಯಾನಂದಣ್ಣ ಒಂಜಿ ದರ್ಶನ ಆಡೆ ಕಷ್ಟ ಕಾಲೋಗಿ ಇಲ್ಲಡ ದರ್ಶನ ಮಲ್ತೇರು ಈ ಪೂಜಾರಿ ಏರಂದು ಯಾಪನ್ ಪೂಜಾ ವೈಯಕ್ತಿಕ ಬುಡ್ಚಿನ ದರ್ಶನ ಅದು ದಯಾಗ್ ಇಂಚ ಕಷ್ಟ ಉಂಡು ಒಂಜಿ ಕುಡೊಂಜಿ ದೈವ ಬೈದಂಡೆ ಕಪ್ಪು ಮೋಣದಲ್ಲಿ ಅಲ್ಲೇನ ನಂಬೋಡು ಯಾನ್ ಇಲ್ಲದ ಅಕಲ್ಡ ಕೇಂಜಿ ಅಕಲೆ ಕೊಂಚ ಜಿಜ್ಞಾಸೆ ಬರ್ಪುಂಡು ಅಕಲೆ ಬೊಕ ಮಂಡೆಡ ಅವ್ವೆ ಯಾನ್ಕುಲು ನಂಬುದು ಆರ್ ಬುಡ್ಚಿ ಬಂಡೆ ಇಲ್ಲದ ಅಕಲ್ಡ ಕೇಂಡೆ ಅಣ್ಣ ಕಿಶೋರಣ್ಣ. ಹಲೋ ಕಿಶೋರಣ್ಣ. ಪನ್ಲೆ ದಿನೇಶಣ್ಣ. ಕಿಶೋರಣ್ಣ ಏನು ಗೊತ್ತಂడి ಯಾನು ಒಂದೇನು ಆ ದೈವ ಮಲ್ಪನಾಗ ಯಾನು ಕೇಂಡೆ ಬೇಗ ಬಣ ದೈವ ಮಲ್ಪನಾಗ ಯಾನು ಕಿಂಚಿ ತೂನು ಬೈದ ಎಂಚ ದೈವ ಅವನು ಉಂಡುಕೊಂಡದು. ಹಲೋ ನಾನು ಕಿಂಚಿ ತೂನ್ ಬೈದೆ ದೈವ ಎಂಚ ಅವನು ఆయన ಅಮ್ಮೆ ಅನ್ನಗಳು ಎಂಚ ಮಲ್ತೊಂದಿಲ್ಲ ಕೂಡ ತೂನು ಬೈದೆ ಇತ್ತ ಒಂಜಿ 2-3 ವರ್ಷ ಪೇವಡೆ ಅಂತ ಹೋಗಿತ್ತು ಊರಿಗೂ ದೈವಾರಾಧನೆ ಮಲ್ಪರೆ ಅದಾಗ ಆ ಇತ್ತ ಮಗೆ ಇಪ್ಪು ಆ ಮಗೆ ಆ ಕೋರಿನ ಅಗಲು ಬಾಯಿಡ್ ಹಾಕಿದ ದಕ್ಕು ಇರತ್ತೆ ಅವೆಲ್ಲ ಇತ್ತ ಮಗೆ ದೂತು ಕಟ್ಟಿದ ಕೂತು ದಕ್ಕಿ ಕತ್ತಿರಿ ಕೂತು ದಕ್ಕಿದೆ ಬೊಕ್ಕೊಂದು ಸೈಡ್ ಬಾಡಿ ಒಂಜಿ ಬೇತ ದಿಕ್ಕಿಗೆ ಬಾಡಿ ಯಾನ್ ಪಂಚ ಕೇಂಡ ನಿನ್ನ ಅಮ್ಮೆ ಕೋಲ ಕಟ್ಟಿನಾಗ ಪ್ರತಿ ಸತ್ತಿರ ಈ ದಿಕ್ಕಿಗೆ ಹೋಗುತ್ತೆ ಅವ್ರು ಬೋದು ನಾಲ್ಕು ಹೋಗುತ್ತೆ ಈ ಆ ದಿಕ್ಕು ಎಂತ ಬಾಡಿ ನಿಂದು ಗೊತ್ತಾಯ್ತು. ಅದಾಗ ಆಯ ಬಂತೆ ಅವು ದೈವ ಎಂತ ಬಂತು ನಂಚ ಯಾನ್ ಬಂಡ ಆ ದೈವ ನಿನ್ನ ಅಮ್ಮೆಲ್ಲ ಬರೋಕ್ಕೆ ನಾವೇ ನಿಕ್ತ ಬರೋಕ್ಕೆ ನಾವೇ ನಿನ್ನ ಅಮ್ಮೆಗೆ ಅವಳು ಬಾಡ್ರೆ ಬಂದ್ಬಿಡು ನಿಕ್ಕ ಮೂರು ಬಾಡ್ರೆ ಬಂಡ ಅವು ಎಂಚ ಎನ್ನ ಪಂಪನ ಉದ್ದೇಶ ಏನ ಬಣ್ಣಗ ನಮ್ಮ ಒಂದು ದೈವ ಆರಾಧನೆ ಮಲ್ಪನಗಳು ಆ ದೈವ ನಿಮಿತ್ತ ನಮ್ಮ ಭಕ್ತಿ ದೀಪ ಆ ಕೆಲಸ ಮಲ್ಪುವ ನಮ್ಮ ಇತ್ತ ಪರ ಊರು ಹೋದು ವರ್ಷ ಗಟ್ಲೆ ಕಮ್ಮದು ಅವ್ಳು ಬತ್ತದ ಖರ್ಚು ಮಲ್ಪುವ ಬೇಗ ಬಣ್ಣಗೆ ನಮ್ಮ ಮನಸ್ಸು ಉಂಡು ಬಣ್ಣದ ಒಂದು ಆ ದೈವದ ಒಂದು ಭಯ ಉಂಟು ಬಣ್ಣದ ನಾವು ಒಂದು ಮಲ್ಪು ಅಂದೆ ಅದಾಗ ಆ ದೈವದ ಭಯ ಆ ದೈವದ ಮನಸ್ಸು ನಮ್ಮ ಇಟ್ನಾಗ ಮಗುಳು ಬೊಂಡದಲ್ಲ ಗಂಗನ ಬಾರ್ದು ಬರಿಯಲ್ಡ ಬೊಂಡದಲ್ಲ ಗಂಗನ ಬಾರ್ದಲ್ಲ ಮಲ್ಪೇರು
ಅಂಚಿತ್ತ ಸಿಚುವೇಶನ್ ಇತ್ತು ಅಂದ ಅದಕ್ಕೆ ಏನದ ನಿಗುಲೊಂದು ರಸ್ತೆ ಮಲ್ಪೋಡು ಪಂಪನೆ ಅನ್ನೋ ಒಂದು ಉದ್ದೇಶ ಅಣ್ಣ ಯಾನು ಇರೆಗೊಂಜಿ ಪಂಪೆ ಈರೊಂಜಿ ಕೆಬಿಕೋದಕ್ಕೆ ನೋಡು ದಾದಕೆಂಡ ದೈವದ ಕೊಡಿಯಡಿಟ್ಟು ದೈವ ಇರೆಗೆ ಮಾಟ ಮಲ್ದಿರು ನನಂಜಿ ಭೂತ ಬೈದುಂಡು ಅಂಚ ಪಂಡವಿನ ಕಡಾಖಂಡಿತವಾದ ವಿರೋಧಿಸಲೆ ಕೇನ್ಲೆ ವಿರೋಧಿಸಲೆ ಹೊಸತ್ತು ದೈವ ಬರ್ಪುಂಡ ನಿಕ್ಕದಾಲ ಕಾರ್ನಿಕೆ ಜಂದಂಡ ನಿನಂದಾಲ ನಂಬೋಡು ನಿಜ ಅವೇನೇ ನಂಬುಗ ಈ ಬೊರ್ಚಿ ಪಂಪನ ಕಡಾಖಂಡಿತವಾದ ಪನ್ಲೆ ಬೊಕ್ಕ ಈರು ಕುಡೊಂಜಿ ಬಂಡರು ದೈವ ಬೊಂಡೋಡು ಗಂಗಸರ ಬರ್ಪುಂಡು ಅಕ್ಲು ಕೋರಿ ಅಗ್ಗಿ ದಕ್ಕುವೆರು ಅಂಚ ಮಲ್ಪೇರು ಐತ ಬಗ್ಗೆ ಈರು ದಾದ ಮಲ್ಪೋಡು ಕೆಂಡ ಈರು ನೇಮ ಕಟ್ಟಬಡ್ಡದು ಬೇರೆ ಆಲೋಚನೆ ಮಲ್ಪೋಡು ಎಡ್ಡೆಂದಿನ ಏರು ಕಟ್ಟೋಡು ಏರು ಕಟ್ಟರೆ ಬಲ್ಲಿ ಈರು ಕಟ್ಟದ ಇವು ಕೈಗೆ ಬೆಲೆ ಬಣ್ಪುನ ಇರ್ದಲ್ಲ ಈರು ಕಟ್ಟಬಡ್ಡ ದುಂಬೀರು ಆಲೋಚನೆ ಮಲ್ಪೋಡು ಆಯನ ಬಗ್ಗೆ ತೆರಿಯೊಂದು ಕಟ್ಟವಡು ಅಂದು ಅಜಲ್ ದಕುಲು ನೇರ್ದುಂಬು ನೇರ ಈರು ಇತ್ತ ಮಾತೆರೆಗಲ ಗೊತ್ತಿಪ್ಪುಂಡು ಏರು ಪರ್ದು ಕಟ್ಟುನಾಯಿ ಏರು ಪರಂದೆ ಕಟ್ಟುನಾಯಿ ಏರು ಹಾಳು ಮಲ್ಪುನಾಯಿ ದಿನೇಶಣ್ಣ ಈ ಅಜ್ಜಲದ ವಿಚಾರೋಡು ಪಾತೆರ್ಂಡ ಒರಿ ಅಜ್ಜಲಡ್ ಓಲ್ಲ ಆಯಡ ನಿಷ್ಠೆ ಪನ್ಪಿನ ಇಜ್ಜಿಂದಾಂಡ ಅಜಲ್ ಪನ್ಪಿನ ಓಲ್ ಬರ್ಪುಂಡು ನಿಷ್ಠೆ ಪನ್ಪಿನ ಇತ್ತಿನಾಂಡ ಮಾತ್ರ ಅಜಲ್ ಬರ್ಪಿನತೆ ಅಜಲದ ದಕ್ಕೋಡು ಪನ್ಪಿನ ತಾಯಡಪ್ಪ ನೋಡು ತುಲ ನಿಕ್ ನಿಷ್ಠೆಡ್ ಮಲ್ಪುಜೈ ಇಂಕುಲ್ ಪಿದೆದ ಜನಕನಪ್ಪ ನಿನ್ನ ಈನ ಸಂದೈತ ಮಲ್ಪರಂಡು ಅವೇ ನಿಂಕುಲ್ ಸಂದೈತ ಮಲ್ಪೋನಿಕ್ ಬೊಕ್ಕ ಒಂಜಿದಾದ ಕೆಂಡ ಆ ಕ್ಷೇತ್ರುಡು ಅನಾಚಾರ ಮಲ್ಪುನ ಓ ಮಲ್ಪೆರು ಅಕ್ಲೆಗ್ ಈರು ನಿಷ್ಠೂರವಾದ ಪಾತೆರುಡು ಒಂಜಿ ಸರ್ತಿ ಇರು ಬುಡಿಯರಡ ಬೊಕ್ಕದ ವರ್ಷ ತನ್ನಾತಿಗೆ ದುಶ್ಚಟ ಮುಕ್ತವಾದ ಅಂದೆ ಮಲ್ಪೇರು ಐಕ ಬೋಡಾದು ಈರೊಂಜಿ ಅಣ್ಣ ಈರೊಂಜಿ ಎಡ್ಡೆ ಇಲ್ಲು ಕಟ್ಟನಾಗ ಈರು ಹೆಂಗ್ ಇಂಚಿತ್ತಿನ ಮೇಸ್ತ್ರಿ ಆವಡು ಇಂಚಿತ್ತಿನ ಇಂಜಿನಿಯರ್ ಆವಡು ಪನ್ಪುಜಾರ ಎನ್ನ ಪಂಪನ ಉದ್ದೇಶ ಏನು ಗೊತ್ತದೆ ಎನ್ನ ಪಂಪನ ಉದ್ದೇಶ ಈ ಏನ್ ಪೂರ ಕೋಲ ಕಟ್ಟೊಂದಿಲ್ಲ ದೈವನ ಸಾಕ್ಷಿ ಮಲ್ತೊಂದಿಲ್ಲ ಅಗಲಿಗೆ ಒಂದು ಸಿಸ್ಟಮ್ ಒಂದು ನಲ್ಪುಡು ಪಂಪನ ಎನ್ನ ಉದ್ದೇಶ ದೇಗ ಪಂಡಗ ಅಗಲಿನ ಹಿಯಾಲೋಚನೆ ಉದ್ದೇಶ ನಮ್ಮನ್ನ ಇಚ್ಚಿ ಗೊತ್ತಾಯ್ತು ಇತ್ತ ಆಗಲು ಪೂರ ಇತ್ತ ಬೇಲೆ ಬೋಪೇರು ಪೂರ ಮತ್ತೊಂದು ಬರ್ಪೇರು ಅವು ಪ್ರಶ್ನೆ ಬೇತೆ ಆನೆ ಎನ್ನ ಪಂಪನ ಅಗಲು ಖಾಲಿ ಪುದರ್ಸಕ ಬತ್ತದ ಕೋಲ ಕಟ್ಟುವರು ಪೋಪೇರು ಖಾಲಿ ಸಿರಿ ಕಟ್ಟುವರು ಜಪವಾದು ಅನ್ನ ಯಾನಿರಡ ಒಂಜಿ ಕುದ್ಯೋಡು ಪನ್ಪೆ ಒಂಜಿ ಕಾಡಿಡು ಬೇತೆ ಬೇತೆ ನಮ್ಮದ ಮರಕುಳುಲ್ಲ ಕಾಯಿರಂಡು ಕಣಪಡೆಂಡು ಗಂಧ ಉಂಡು ನನೊಂಜಿ ಒಂಜಿ ಬೊಕ್ಕೊಂಜಿ ಪೂರ ಉಂಡು ನಮ್ಮ ಒಯ್ತ ಚಿಗುರು ಬೋರ್ಡ್ ಐತನೇ ಕಷಾಯ ಮಲ್ತು ಬರ್ಪನತ್ತಂದೆ ಕಾಯಿರು ಕಣಪಡೆದ ಪರ್ಪುಜ ಅನ್ನ ಒಂಜಿ ಸಂಗತಿ ಅಂಚೆನೆ ದೈವ ಕಟ್ಟು ನಕ್ಲೆಡ್ಲ ಅತ್ತಂಡ ದೈವದ ಚಾಕಿರ್ದಕ್ಲೆಡ್ಲ ಪೂಜೆ ಪುನಸ್ಕಾರ ಮಲ್ಪುನಕ್ಲೆಡ್ಲ ಎಡ್ಡೆ ಇತ್ತಿನಕ್ಲು ತಪ್ಪುದಕ್ಲು ಸಹಜವು ಇತ್ತೆ ಅವಾಗ ನಮ ಸರಿ ಅಜತ್ತದ ಕೆಲಸ ಮಲ್ಪನೋ ಇರ್ನ ಧರ್ಮ ಸತ್ಯ ಯಾರು ಪೂರ್ವ ಬಂದಿಚ್ಚಿ ಕೆಲವು ಜನ ಆ ಕೆಲವು ಜನ ನೆಟ್ಟರಿ ಎಡ್ಡೆ ಮಲ್ಪೇರಿ ಅಗುಲು ಉಳ್ಳೇರಿ ಅಂತ ತೂತೆ ಅಪ್ಪಣ್ಣ ಎಡ್ಡೆ ಮಲ್ತಿನಕ್ಲೆ ಇರ್ ಕಟ್ಟಲಿ ಎಡ್ಡೆ ನುಡಿಗೊರ್ತಿನ ಯಾನ್ ಬ್ಯಾಟಗಿನ ಇಲ್ಲ ಪೋಕೋಲ ಬೋದು ತುಟ್ಟದ ಎಡ್ಡೆ ನುಡಿಗೊರ್ತಿನ ಎಡ್ಡೆ ಅವು ಇರ್ ದಾದಾಪುಂಡು ಗೊತ್ತುಂಡೆ ನಮಕ್ ಇತ್ತೆ ಎಂಕಲ್ನ ನೇಮ ಆಪುಂಡು ಇತ್ತೆ ಎಂಕಲ್ನ ಇಲ್ಲ ನೇಮ ಆಪುಂಡು ಕಿಶೋರಣ್ಣ ನೇಮ ಆಪುಂಡು ಎಂಕುಲು ಸುರುಕ್ಕೆ ತೂಪ ಇಂಚಿತ್ತಿನೇನೆ ಕಟ್ಟೋಡು ಎಂಕಲ್ ಅವಳು ಅತ್ತಂಡ ಕಟ್ಟುನ ಎಂಕಲ್ ನಿಘಂಟು ಬನ್ಪ ಇಂಚ ಮಲ್ಪೆರೆ ಬಲ್ಲಿ ಬಂಡದು ಸೊಲ್ಮೇಲು ಕಿಶೋರಣ್ಣ ತಪ್ಪುಂಡು ಕೇಂಡ ಒಂಜಿ ಮಾತ್ರ ಸತ್ಯ ಒಂದು ಎಂಕಲಾತಿನ ಅನುಭವ ಏನೊಂಜಿ ಯಾಕಡೆ ಪಂಡೆ ದರ್ಶನ ಒಪ್ಪೋದಿತ್ತೆ ಐಟ ಒಂಜಿ ಪುಣ್ಣು ದೈವದ ದರ್ಶನ ಆಗುತ್ತೆ ಐಟ ಪುದರ್ಲ ಏನ್ ಪನ್ಪುಜಿ ದಯ ಪಂಡಾಗ ದೈವ ಮಲ್ಲೆ ನಮ್ಮ ವ್ಯಕ್ತಿ ಏರ್ಲಪ್ಪಾಡ ದೈವ ಮಲ್ಲೆನೆ ಕುಡೊಂಜಿ ದೈವ ಬೈದಂಡು ಅವೇ ನಂಬೋಡು ಯಾನು ಮೊಕ್ಕಲ್ಡ ಅವೇನು ನೇರವಾದ ಏನಾಕಲ್ಡ ನಂಬರ್ ಆಪುಜಿಂದ ಪಂಡೇಡ ಮೊಕ್ಕಲಿಗೆ ಒಂಜಿ ಪೋಡಿಗೆ ಇಲ್ಲದ ಕಲೆ ಇಂಕುಲ್ ನಂಬುದು ಮಾರೆ ಮೇರೆರ್ದ ಹತ್ರ ಇಂಕುಲ್ ಕೂಡ ಅಲ್ಲ ಪಂದ್ ಇಲ್ಲದ ಕಲೆ ಕೆಂಡ ದಾದ ಮಲ್ಪುವಾರ ಎಂಕಲೆ ಸಾಧ್ಯನೇ ಅಜ್ಜಿ ಬಂಡೇರು ಅಂಚಂಡೆ ಯಾನ್ ಪಾತಿರೋ ಬಂಡೆ ಯಾನ್ ಪಂಡೆ ಅಂದ ಅವೇನು ದಾಲ ಮಲ್ಪರ ಆಪುಜ ಇಜ್ಜಿ ಸಾಧ್ಯನೇ ಅಜ್ಜಿ ಅವೇನು ನಂಬೋಡೆ ಅಂತ ಕಡೆಗೆ ಏನ್ ಪಂಡೆ ತುಲ ನಿನ್ನನ್ನು ನಂಬುದು ಮುಕ್ಕುಲ್ದಲ್ಲ ಎಡ್ಡೆ ಆತಜೇರು ಇತ್ತಿನಂಚೆನೆ ಉಲ್ಲೇರು ನಿನ್ನಾರ್ದು ಮಲ್ಲ ದೈವ ಒಂಜಿ ಬೆತ್ತ ಮುಲ್ ಕುಲ್ದುನುಂದಾಂಡ ನಿಕ್ಕವೇನು ಪಿರಕಡಪುರ ತೀರುಜಿಂದಾಂಡ ಬೊಕ್ಕ ಈ ಇಲ್ಲಡಿ ಈ ನೆಕ್ಕೆ ನಿನ್ನ ಮಂಚ ಪಿದೆ ದೀಕ ಆ ದೈವನು ಈ ಮಂಚೋಡು ನಂಬುಗ ಬೊಕ್ಕಾಂಡಲೆ ಎಡ್ಡೆ ಆಪುಂಡ ತೂಕ ದೆತ್ತ ಪುರ್ಪಗೊರಿ ಎಡ್ಡೆ ಬತ್ತನ್ ಗೊತ್ತಿನಾರ ಇರ್ನ ಮದಕು ತರ ತಗ್ಗದ ಆ ಶಕ್ತಿನ ಕಡಪ್ರಿಯ ಅನ್ಬಟ್ಟೆ ಮುಂದಿನ ಅನುಭವ ಅಂಚಿನ ಮಸ್ತ್ ಅಂಡ ಅಂಚಿನ ಅವ್ಳು ಪಾತಿರ್ನೇಟನ್ ಪಾತಿರನ್ನ ಕುಲ್ಲ ನಾಣ ಇಲ್ಲದ ಕುಲ್ಲ ನಂಬು ಇರ್ ಪಾಪ ಅಂದ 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 ಒಂದೇನು ಪೂರ ತಿದ್ದೊಡಾಯಿನ ಅವಶ್ಯಕತೆ ಅನಿವಾರ್ಯತೆ ಅಂಚಂದು ತಪ್ಪು ಮಾತ ವಿಭಾಗ ನಡಪ ಕಾಲಿ ಎಂಕಲ್ನ ನೇಮ ಕಟ್ಟಿನಿಟ್ಟು ಮಾತ್ರ ಅತ್ತಂಡ ಬೊಕ್ಕೊಂಜಿ ನಿಕಲ ಮಧು ಬನ್ಪಿನಿಟ್ಟು ಮಾತ್ರ ಆರಾಧನೆ ಮಲ್ಪುನಕ್ಲೆಡ್ ಮಾತ್ರ
ಬೊಕ್ಕೊಂಜಿತ್ತೆ ಯಾರು ಫೋನ್ ಮಲ್ತಿಲ್ಲ ಕನೆ ಅಕುಲು ಮುಗ್ದೇರು ದೂರದ ಬೊಂಬೈ ಇಡುಪ್ಪೇರು ಅಕ್ಲಿಗೆ ದೈವದ ಕಲತ ಬಗ್ಗೆ ಗೊತ್ತಿಜ್ಜಿ ಈತ ಅಕುಲು ಬೆನ್ನೇನ್ ಕಂತದ ಊರುಡು ದೈವಗೆ ಪಾಡ್ಬೇರೆ ದೈವ ಮೂಲ ಅಕುಲು ಸುರುಕೆ ಆಲೋಚನೆ ಒಂತೆ ಪುರುಷೋತ್ತಮ ಅಂತ ಬರಡು ಒಂಜಿ 10 ದಿನ ದುಂಬರಡು ತೆರಿಯೊಂದು ಏರು ದುಶ್ಚಟ ಮಲ್ಪೇರು ಏರು ನೀತಿ ನಿಯಮಡು ಕಟ್ಟುವೇರು ಆಯನ್ ಕಟ್ಟವಾಡು ಅಪಗ ಮಾತ್ರ ಆಕಲಿನ ಕೆಲಸ ಪೊರ್ಲಾಪ ಒಂತೆ ಖರ್ಚಿ ಜಾಸ್ತಿ ಬೊಕ್ಕೊಂಜಿ ಕಾಂಟ್ರಾಕ್ಟ್ ಕೊರಂದೆ ಈ ಕಾಂಟ್ರಾಕ್ಟ್ ಕೊರ ನಿಂಚಾಪನೆ ಕಾಂಟ್ರಾಕ್ಟ್ ಕೊರಂದೆ ಮೊಕ್ಕುಲೆ ಪಟ್ಟಿ ಕೊರ್ದು ಮೊಕ್ಕುಲೆ ಮಲ್ಪಡು ಪ್ರತಿಯೊಂದು ಎಕ್ಲ ಜನನ್ ತೂನ ಹೌದು ತೆರಿಪದ ಆಯಗ ಭಯಭಕ್ತಿಡು ಕೊರ್ದು ಅಪಗ ಸರಿ ಏನ ಒಂಜಿ ಸಾಂಪ್ರದಾಯಿಕವಾದುಂಡು ಆ ರೀತಿ ಮಲ್ತೊಂದು ಎಂಕುಂದು ಕೆಲವು ಜನ ಪ್ರಶ್ನೆ ಆಶ್ಚರ್ಯ ಆಪುಂಡು ಯಾನ್ ಎನ್ನ ಸ್ವಂತ ಧರ್ಮನೇಮ ಮಲ್ಪೆ ಸ್ವಂತ ಒಂಜಿ ಧರ್ಮನೇಮ ಅಲ್ಪೆ ಒಂಜಿ ಮೂಜಿ ನೇಮ ಎಂಕಲ್ನ ಕುಟುಂಬದವಳು ಮೂಜಿ 4 ನೇಮ ಆತಂಡು ಎಂಕಲ್ ಮಲ್ಪದ ಐದೊಕ್ಕ ಎಂಕಲ್ನ ಇಲ್ಲಲು ಎನ್ನ ಅಣ್ಣೆಲ ಎಲ್ಲ ಸೇರಿದ 2 ನೇಮ ಮಲ್ಪಯ ಇಡೀ ಎಂಕಲ್ನ ಇಲ್ಲ ತೀರ್ಥ ನೇಮ ಮಲ್ಪಯ ಈತೆಟ್ಲ ಓಲ್ಲ ಎಂಕಲ ನೇಮೋಡು ಹಾಳಾತಿ ಅದು ಕೆಲವು ನೇಮೋಡು ಹಾಳಾಪುಜಿದ ಎಂಕುಲು ದುಂಬೆ ಆಲೋಚನೆ ಮಲ್ಪ ಎಂಕಲು ಇಂಚಿತ್ತಿನಕ್ಲೆ ಕಟ್ಟೋಡು ಬಾಕಿದಕ್ಕೆ ಲಂಚನೆ ಕಡೆ ರಮೇಶ್ ಅನ್ಯಪನ್ನೆ ನಮ್ಮ ಪಾತಿರಣ ಉಂತಾಯ ಈ ಮುಗತ್ತ ಲಕ್ಕದ ಕೊನಪಿನ ನಂದ ಇತ್ತ ಮಸ್ತ್ ಕಡೆ ಅಂಚಾತಂಡು ಮುಗಮೂರ್ತಿ ಲಕ್ಕದ ಬೋಪುರಂಚಿತನ ಪರಿಸ್ಥಿತಿ ಆತಂಡು ಇತ್ತ ಕೆಲವು ಕಡೆ ಐಕ್ ಬೇತೆ ರೀತಿಯ ಕಾರಣ ಲೆಪ್ಪುಂಡು ತೂಲೆ ಆ ಮುಗಮೂರ್ತಿ ತಿಕ್ಕೊಂಡು ಬೊಕ್ಕ ತಿಕ್ಕೊಂಡು ತಿಕ್ಕು ದಿನಲುಂಡು ಕೆಲವು ಡಬ್ಬಿನ ಬುಡತ್ತದ ಐತ ಕಾಸು ಮುಟ್ಟಂದೆ ಬೋತಿನ ಕಾರ್ಮಿಕಲುಂಡು ಅಂಚಂದು ದೈವಳು ಕಾಪ ಬೊಕ್ಕೊಂಜಿ ಕೆಲವು ಕಡೆದಾದಗೆಂಡ ಆ ಒಂಜಿ ವ್ಯತ್ಯಾಸಲು ಹಿಡ್ದವರ ಇಂಚಿನ ಭದ್ರತೆದ ವ್ಯವಸ್ಥೆದ ಅಂತ ಹೇಳಿದ ಅವು ಆಪುಂಡು ಸತ್ಯ. ನಮಸ್ಕಾರ ಏರು ಪಾತಿರಂದಲಾರು ಹೊಲ್ತಿರೋದು. ಹಲೋ ನಮಸ್ಕಾರ. ನಮಸ್ಕಾರ ಪನ್ಲೆಣ್ಣ ಏರು ಪಾತಿರಂದಲಾರು ಹೊಲ್ತಿರೋದು. ಒಂದು ವಿಷಯ ನಿಮ್ಮನ್ನ ಇತ್ತಿ ಕೊಡಗಜ್ಜಗೆ ಹಲೋ ಈರ್ನ ಪುದರ್ ಮುರಳಿನ ಈರ್ನ ಟಿವಿದ ಒಂಜಿ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆಗೆ ಅತ್ತನ ಮ್ಯೂಟ್ ಮಲ್ಪಲೆ ಇತ್ತೆ ಬಾತಿರ್ಲೇಂಡ ಪನ್ಲೆಂಡ ಒಂದು ಈ ಕೊರಗಜ್ಜಗ ಗಂಗಸರ ಮತ್ತು ದೀಪ ಇರೋದೆ ಗಂಗಸರ ಚಕ್ಕುಲಿ ಬಕ ಬೀಡ ಅತ್ತೇನ್ ಗೊತ್ತು ಪುನ ಪ್ರಕಾರ ಅವು ದೊಂಬೂರು ದಿಂಚಿಕೊಂಡ ಹತ್ತು ಬಕ ಬಕ್ಕ ಜನ ಮಲ್ಕೊಂಡ ಗೊತ್ತು ಜೈತ ಬಗ್ಗೆ ಈರ್ನ ಅನುಭವದಾದ ಅಂಡ್ ಬರೈಕೆ ಅತ್ತು ಎಂಕಿ ಈರ್ನ ಪ್ರಕಾರ ಈರ್ ಪಂಚೆ ಒಂಜಿ ಪಾತಿರೋಡೆ ಅವು ದೀಪುಣಿನ ಪನ್ನ ದೇರ ಬರ್ಲಿ ಬಂದು ಐಕ್ ಬೊಂಡ ಜನ ಪೇರು ಬೊಂಡ ದೀವೋಡೊಂದು ಬಂತೆ ಬೊಕ್ಕೊಂಜಾನಿರಡ ಪನ್ಪೆಣ್ಣ ಕೊರಗತನಿಯ ದೈವ ಆರು ಮಾಮಲ್ಲ ಕಾರಣಿಕದ ದೈವ ಅಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ದೈವದ ಆ ಕಾಲಘಟ್ಟಡು ಆರೇನು ತಾಂಕನಂದ ಅಪ್ಪೆ ಐಟು ಬೊಕ್ಕೊಂಜಿ ಬಾರಿ ಮಲ್ಲ ಜಿಜ್ಞಾಸದ ಪ್ರಶ್ನೆ ಏನ ಬಣ್ಣಾಗಿ ಕೊರಗಜ್ಜನ ಕಲಿ ರಡ್ನೆ ವಿಚಾರ ಏನ ಬಣ್ಣಾಗ ಕೊರಗ ತನಿಯ ಕಿಂಜ ಪ್ರಾಯೋಡಿ ಅಂದ್ ಆ ಪುರ್ತುಡರ್ ಗಂಗಸರ ಪರೊಂದಿತ್ತೇರಾ ಒಂದು ಪಾತೆರ ಪೋಂಡೈತೆ ನಮ್ಮ ನೆಟ್ಟು ನಿಷ್ಠುರವಾದಿ ನೆಟ್ಟಿ ಅಂಕಲ್ ಇಂಚ ಸಮರ್ಥನೆ ಕೊರಳಿ ದಾದಕೆಂಡ ಕೊರಗತನಿಯ ದೈವಗ ಕಲಿ ದೀನಗ ಕಲಿ ಕೊರ್ಪುನಂಚಿತನ ಕಲಿ ದೀನಗ ಇಟ್ಟು ನುಡಿಕಟ್ಟುಂಡು ಯಾನ ಅಮೃತ ಒಳಕೊನ್ವೆ ಅಮೃತ ಬಂಡ ದಾದಕೇಶ್ವರಣ್ಣ ಮುಹೂರ್ತ ಕಾಲೋಡು ಮೂರ್ತೆದಾರೆ ಒರಿನಂಚಿತನ ನೀರ ಅವು ಉರ್ಕರೊಂದಿಪ್ಪುಂಡು ಚಿಪ್ಪೆ ಅವು ಪರಂಡ ಅವು ಅಮೃತ ಆರೋಗ್ಯ ಅಂಚಂದು ಗಂಗಸರ ಪೋರ್ಚುಗೀಸ್ ಸೇರುವ ಹತ್ತಿನದ ಒಕ್ಕ ನಮ್ಮ ಬೇಯ್ಪಾಯನ ಗಂಗಸರ ದೀದು ನಮ್ಮ ದೀಪ ಇತ್ತೆಂಚಿನ ಕೋಕೋ ಕಾಲ ಪೆಪ್ಸಿ ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆ ತುಪ್ಪ ಯಾನ ಪಣಪಿಂದಾದ ಗಂಡ ದೈವ ಪರ್ಪುಂಡ ಇಜ್ಜ ಪಣಪಿನ ಪ್ರಶ್ನೆ ನಮದಾದ ಸಮಾಜಗೂ ಕಂಟಕಾಪಿನ ಈ ದುಶ್ಚಟೊಡ್ದು ಆಯ್ನಾಥ ದೈವಾರಾಧನೆ ಪಿದೈ ಬತ್ತಂಡ ಬಾರಿ ಎಡ್ಡೆ ಬೊಕ್ಕ ಜನಕ್ಲಿಗೆ ನಂಬಿಕೆ ಕಲಿತಿಕ್ಕಂದಿನ ಪುರ್ತರು ಗಂಗಸರ ಕೊನೋದಿಯರೆ ಬದಲಾವಣೆ ಆವೊಂದುಕೊಂಡವು ಬೊಕ್ಕೋ ಒಂಜಿ ವಿಷಯ ಎಂಕಲ್ ಅಂಚೆನಾಡು ಮುರಣೊಂಜಿ ಭಟ್ರು ಒಂಜಿ ದೈವಗೂ ಅಗೆಲ್ ಕೊರಿಯರು ಕೊಡ್ದಾನಾಗ ಅವಳು ಭಟ್ರಿಗೆ ಪ್ರಸಾದ ಒಟ್ಟಿಗೆ ಕ್ವಾರ್ಟರ್ ಬಾರ್ದು ಕೊರಿಯರು ಆರು ಭಟ್ರಿಂದ ಅಕ್ಲೇ ಗೊತ್ತುಜ್ಜಿ ಎನ್ನ ಆತ್ಮೀಯ ಅಕುಲು ಆರುಗೇನು ದಾದ ಮನ್ಪುನು ಯಾಮಂಡೆ ತೀರ್ಥ ನಂಡ ಪರೋಡು ಪರ್ಂಡ ಇರು ಜಾತಿ ಸೆಟ್ಟುವರು ಸತ್ಯ ಭಾರಿ ಆತ್ಮೀಯರಿ ಸತ್ಯ ಕಟ್ಟಗಡೆ ಕುಂದಿನ ದಾದ ಮಲ್ಪೋಡು ಯಾಮಂಡೆ ಕೊರಗಜ್ಜೆ ನೆನ್ನಿದ್ದೇನೆ ಮಣ್ಣಿಗೆ ಮೈತು ಬಿಡ್ಲಿ ಪೋಡಿ ಏರಿಗ್ಲ ರಗಳೆ ಬಿಡ್ಚಿ ದಾದ ಬಣ್ಪನೆ ಕೆಲವು ಕಡೆ ಮಣ್ಣಿಗೆ ಮೈಪು ಅತ್ತ ಅಂಚ ಆತಂಡೆ ಯಾನ್ ಪನ್ಪನೆ ಐಡ್ದು ಆಯಿನಾತ್ ನಮ ಪೇರು ಬೊಂಡ ಕೊರ್ದು ಶ್ರದ್ಧೆಡ ಆರಾಧನೆ ಮಲ್ಪ ಇತ್ತ ಮಾದು ಕೊಡ್ಡಂಜಿ ಕೊರಗಜ್ಜಾಗ ಹಾಪುಂಡು ಸರಿಯ ತಪ್ಪ ಪನ್ಪಿನ ಪ್ರಶ್ನೆ ಅತ್ತೆ ಅವಳೊಂಜಿ ಆತು ಯುವಕಿಯರು ಪರಿವರ್ತನೆ ಆವಂದುಳ್ಳೇರು ಯುವಕಿಯರು ಬದಲಾವಣೆ ಆವಂದುಳ್ಳೇರು ತನ್ಮುಖೇನ ಸಮಾಜ ದುಶ್ಚಟ ಮುಕ್ತ ಆದವು
ಕಲಿಯ ಗಂಗಸರನ ಅವು ಬೇತೆ ವಿಚಾರ ಅಂದ್ರೆ ಕೊರಗಜ್ಜನ ಒಂಜಿ ಶಕ್ತಿ ಖಂಡಿತವಾದ್ಲ ಉಂಡು ಖಂಡಿತ ಉಂಡು ಕೊರಗ ತನಿಯಾಗ ಎಂಕಲ್ ಎನ್ನೊಂಜಿ ಪಾಸ್ಪೋರ್ಟ್ ಮಿಸ್ ಆಯಿನ ಸಂದರ್ಭಡು ಅವು ಬುಲಿಪ್ಪುನ ಪರಿಸ್ಥಿತಿ ಆತಂಡ ಎಂಕ್ ಪಾಸ್ಪೋರ್ಟ್ ತಿಕ್ಕುದುಂಡು ಯಾನ್ ಒಂದುವೇ ಎನ್ನ ಪೋಸ್ಟ್ ಆಫೀಸಾಗ ಆಯ್ತಲ್ಲ ಕಂಕನಾಡದ ಪೋಸ್ಟ್ ಆಫೀಸಾಗ ಆಯ್ತಲ್ಲ ಯಾನ್ ಗೆಂದಲ್ಲಿ ಒಂಡಗೊಂದು ಕೊರತೆ ಎನ್ನ ಕೊರಗ ತನಿ ಎಂಕ್ ಬುಡ್ಚಿವಂತ ಜರ್ ಸತ್ಯ ಸತ್ಯ ಶಕ್ತಿ ಉಂಡು ಕೊರಗ ದೇತೊಂದೇರೆ ಅಂಚಾದ ಯಾನ್ ಪನ್ಪನಿ ಸಮಾಜ ಆಯಿನಾಥ ದುಶ್ಚಟ ಮುಕ್ತ ಅದು ಆರಾಧನೆ ನಡತಂಡು ಎಡ್ಡೆ ಸಮಾಜ ಇತ್ತೇನೆ ಮಾದಕ ವ್ಯಸನ ನಡೆದ ಅವರ ಓಲೋಲ ಒಂದು ಚಲನಚಿತ್ರ ನಟರ್ನಾಗಲ್ಲ ಇಡೀ ಹಾಳ ಒಂದು ಒಂಜೊಂಜಾತು ಸುಸೈಡ್ ಮಲ್ಪನ ಪರಿಸ್ಥಿತಿ ಈ ಸಂದರ್ಭಡು ದೈವಾರಾಧನೆ ಅವಡು ಒವೇ ಕ್ಷೇತ್ರ ದುಶ್ಚಟ ಮುಕ್ತ ದಾಂಡ ಬಾರಿ ಎಡ್ಡೆ ಒಂಜಾತು ದೈವದ ಪುದರ್ಡು ನಮ್ಮ ಇಂಚಿತ್ತು ನಾವು ನಡಪುನವು ಬಾರಿ ಅಪರಾಧ ಸರಿಯತ್ ಪನ್ಪುನ ಒಂಜಿ ತಿಳುವಳಿಕೆದ ಪಾತ್ರದೊಟ್ಟಿಗೆ ಕಿಶೋರಣ್ಣ ಮಸ್ತ್ ಪಾತೆರಿಯ ಸತ್ಯ 4 ಗಂಟೆ ಹೆಚ್ಚಿಗೆ ಎಡ್ಡೆ ಜನಕಲ್ನ ಕರೆ ಬತ್ತಂಡು ಅದ್ಭುತ ಬಾಯಿನಂಚುತ್ತನ ಕಾರ್ಯಕ್ರಮ ಪಂಪುನ ಪುಗರ್ತಲೆ ತಿಕ್ಕಂಡು ಜಿಜ್ಞಾಸೆಲ ಬತ್ತಂಡು ಸಂಘರ್ಷಲ ಬತ್ತಂಡು ಈ ಕಾರ್ಯಕ್ರಮ ನಿರಂತರ ನಡಪುಂಡು ಎಲ್ಲೆಲ್ಲ ನಡಪುಂಡು ಎಲ್ಲೆ ಪಾತೆರಿಗ ಅಂಡ ಎಲ್ಲದ ದಿನ ಯಾನ ಜಿ ಕಾರ್ಯಕ್ರಮ ನವೀನ್ ಶೆಟ್ಲ ಕಿಶೋರನ್ನೆಲ್ಲ ನಡಪವೇರೆ ಮಾತಿರಲಿ ಕಾರ್ಯಕ್ರಮ ಲೆಪ್ಪು ಕೊರ್ಲೆ ದೈವದ ಕಲಾ ಕಾರ್ಯಕ್ರಮ ತೂಲೆ ಎಲ್ಲದ ದಿನ ಎಂಕಲ್ನ ಮುರಂದ ಸಂಕ್ರಾಂತಿ ದಾನಿ ಬಾಕಿ ಆದಿತ್ತನ ಬೇಷ ಸಂಕ್ರಾಂತಿ ದಾನಿ ಬಾಕಿ ಆದಿತ್ತನ ಕೊರೋನಾದ ಹತ್ರ ಬಾಕಿ ಆದಿತ್ತಿನ ದೈವದ ಸೇವೆ ಎಲ್ಲದ ದಿನ ಕುಟುಂಬದವರು ನಡಪುಂಡು ಐಕ್ಯ ಬಡ್ದೇನು ಕುಟುಂಬದಲ್ಪದಕ್ಕೆ ವಾರೀತಿಲ್ಲ ತಪ್ಪವಲೆ ಕಜ್ಜಿ ಆ ಕಾರ್ಯಕ್ರಮ ಪಾಲು ಬಡಪೆ ಎಲ್ಲಂದ ದಿನ ಕೂಡ ಎಂಕುಲು ಯಾನ ಕಿಶೋರನ ಎಂಕುಲು ಕುಲ್ಲು ಬಾ ಎಲ್ಲ ನಿಕುಲು ಎಲ್ಲೆಲ್ಲ ಬರಡು ಎಲ್ಲೆಲ್ಲ ಕರೆ ಕೊರಡು ಈ ದೈವದ ಕಲಾ ಕಾರ್ಯಕ್ರಮನು ಪೊರ್ಲು ಮಲ್ಪೊಡು ಪಣದ ಪಂಡೊಂದು ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಬತ್ತಿನಂಚೆತ್ತನ ಕಿಶೋರಣ್ಣಗೆ ಕೂಡರ ಸೊಲ್ಮೆ ಸಂದೇತ ಮಲ್ತೊಂದು ಮಾತ ವೀಕ್ಷಕ ಬಂಧುಳಿಗೆ ಈ ಪೊರ್ತುಡು ಆ ದೈವದಗಲಕ್ಕೆ ಕರೆ ಕೊರ್ದು ಲೆಪ್ಪು ಕೊರ್ದು ಚರ್ಚೆ ಮಲ್ತೆ ನಿಕ್ಲಿಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ದೈವದಗಲ ಕಾರ್ಯಕ್ರಮದ ಉಳೈ ನಡಪುನಂಚುತ್ತನ ಪೊರ್ಲು ತೀರ್ಲಿಲೇನ ಬದುಕಡ ಅಳವಡಿಸೊಂದು ಸತ್ಯನು ದೆತ್ತೊಂದು ಸುಳ್ಳುನು ತಟ್ಟುಬಾರಾದು ನಿಕುಲು ಎಡ್ಡೆಪ್ಪುದ ಸಾಧಿಕ ಅಂತ ಗೇನದ ಬುಳುಪುದಂಚಿ ನಡೆದೀಪಿನೆಕ್ ನಿಕುಲ ಕುಡರ ಸೊಲ್ಮೆ ಸಂದೈತ ಮಣ್ತೊಂದುಳ್ಳ ಈ ಒಂಜಿ ಕಾರ್ಯಕ್ರಮದ ಪ್ರಾಯೋಜಕತ್ವವನ್ನು ಕೊರಪುನಂಚುತ್ತಿನ ಶಶಿ ಬ್ಯೂಟಿ ಸೋಪ್ ಅಂಚೆನೆ ತೇಜಸ್ವಿನಿ ಆಸ್ಪತ್ರೆ ಮುಖಲೆಗಲ ಕುಡರ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೇಲು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಒಳಗಿನಿಂದ ಆರೋಗ್ಯ, ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್.